ಕರಿಯಜ್ಜ ಕೊರಗದನಿಯ ಕೊರಗಧಣಿಯ ಬಾನದೇವರ ಬುಲ್ಬುದಾರತಿ ಸ್ವಾಮಿ ಅಜ್ಜಾಗ ಮಾನದೇವರ ಬಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಪದುನು ಕೆರಿಯ ಪತ್ತಯ ಸಲ ಪುರ್ಪ ಪತ್ತದ ಸುಗಿ ಪಡು ನಿನನೇ ಪತ್ತಯ ಸಲ ಪುರ್ಪ ಪತ್ತದ ಸುಗಿ ಪಡು ನಿನನೇ ಎನ್ನ ಉಸಲಡು ನಿನ್ನ ಪಾದನ ಧ್ವನಿ ಪುಡು ನಿಜನೇ ಕೊರಗದನಿಯ ಕೊರಗಧಣಿಯ ಬಾನದೇವರ ಬುಲ್ಬುದಾರತಿ ಸ್ವಾಮಿ ಅಜ್ಜಾಗ ಮಾನದೇವರ ಬಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಕಪ್ಪು ರಂಗುದು ಮುಗುರು ತೆರೆ ಕೆರನಲ್ಲಿ ಪುನಃ ಕೊರಲು ಬೀದ ಚಪ್ಪುಲಿಯ ಕರಗಿದ ಕಾಪು ನಾನಿದೆಲು ಕಡೆ ಕನ್ನಡ ಕೊಡಿ ದುಃಖ ದಪ್ಪುನಗ ಬರುವ ಕಡೆ ಕನ್ನಡ ಕೊಡಿ ದುಃಖ ದಪ್ಪುನಗ ಬರುವ ಮಂಡಿನಾಲೈದೊಂಡೆಡಾನಗ ಉತ್ತರ ಕೊರುವ ಕೊರಗದನಿಯ ಕೊರಗಧಣಿಯ ಬಾನದೇವರ ಬುಲ್ಬುದಾರತಿ ಸ್ವಾಮಿ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ಮೊದಲ್ ವಂದಿಪೆ ನಿನಗೆ ಗಣನಾಥ ದೇವ ವಂದಿಪೆ ನಿನಗೆ ಗಣನಾಥ ಮೊದಲ್ ವಂದಿಪೆ ನಿನಗೆ ಗಣನಾಥ ದೇವ ವಂದಿಪೆ ನಿನಗೆ ಗಣನಾಥ ಬಂದ ವಿಘ್ನಗಳ ಕಳೆ ಗಣನಾಥ ದೇವ ಬಂದ ವಿಘ್ನಗಳ ಕಳೆ ಗಣನಾಥ ವಂದಿಪೆ ನಿನಗೆ ಗಣನಾಥ ಮೊದಲ್ ವಂದಿಪೆ ನಿನಗೆ ಗಣನಾಥ ದೇವ ವಂದಿಪೆ ನಿನಗೆ ಗಣನಾಥ ಆದಿಯೊಳು ನಿನ್ನ ಪಾದ ಪೂಜಿಸಿದ ಧರ್ಮರಾಯ ಸಾಧಿಸಿದ ರಾಜ್ಯವ ಗಣನಾಥ ಸಾಧಿಸಿದ ರಾಜ್ಯವ ಗಣನಾಥ ವಂದಿಪೆ ನಿನಗೆ ಗಣನಾಥ ಮೊದಲ್ ವಂದಿಪೆ ನಿನಗೆ ಗಣನಾಥ ದೇವ ವಂದಿಪೆ ನಿನಗೆ ಗಣನಾಥ ವಂದಿಪೆ ನಿನಗೆ ಗಣನಾಥ ದೇವ ವಂದಿಪೆ ನಿನಗೆ ಗಣನಾಥ
ಮತ್ತಿನ ಬಿನ್ನೆರೇನು ಮೋಕಡೆ ಎದುಕೊಂಡಂಚಿನ ಕಾರ್ಯಕ್ರಮ ಎಂಕಲ್ನ ಸಮಿತಿದ ಅಧ್ಯಕ್ಷರಾಯನಂಚಿನ ನಾರಾಯಣ್ ಬಿ ಮೇರು ನಡಪಾದುಕೊರಡು ಒಂದೆರಡು ವಿನಂತಿ ಮಲ್ತನ್ವಾ ಪ್ರಾಸ್ತಾವಿಕದ ನುಡಿತೊತ್ತಿಗೆ ಮಾಗನದ ಅಧಿಪತಿಯಾದ ಶ್ರೀ ಸೋಮನಾಥನನ್ನು ಮನಸಾರೆ ಪ್ರಾರ್ಥನೆ ಮಾಡುತ್ತಾ ಕ್ಷೇತ್ರದ ಕಾರ್ಣಿಕ ದೈವ ಕೊರಗಜ್ಜ ಮತ್ತು ಗುಳಿಗಜ್ಜ ದೈವದ ಮನಸಾರೆ ಪ್ರಾರ್ಥನೆ ಮಾಡುತ್ತಾ ಶ್ರೀ ಕೊರಗತನಿಯ ಸೇವಾ ಸಮಿತಿ ಇದರ 44ನೇ ವಾರ್ಷಿಕ ಕೋಲೋತ್ಸವ ಮತ್ತು ಸಾರ್ವಜನಿಕ ಶ್ರೀ ಸತ್ಯನಾರಾಯಣ ಪೂಜೆಯ ಸಲುವಾಗಿಂದು ಧಾರ್ಮಿಕ ಸಭೆಯ ಕಾರ್ಯಕ್ರಮವನ್ನು ನಿರ್ವಹಿಸಿದ್ದೇವೆ. ಈ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿಕೊಂಡವರು ಭಾರತೀಯ ಜನತಾ ಪಾರ್ಟಿ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಅಧ್ಯಕ್ಷರು ಮೂಕಾಂಬಿಕಾ ಕಂಠದ ಮಾಲಕರು ಆದ ನಮ್ಮ ಆತ್ಮೀಯರು ಮಿತ್ರರು ಆದಂಥ ಶ್ರೀಯುತ ಚಂದ್ರ ಆಸ್ ಪಂಡಿತಾಸ್ ಇವರಿಗೆ ಸಮಿತಿಯ ಪರವಾಗಿ ತಮ್ಮೆಲ್ಲರ ಪರವಾಗಿ ಈ ಕಾರ್ಯಕ್ರಮಕ್ಕೆ ಹೃತ್ಪೂರ್ವಕವಾಗಿ ಸ್ವಾಗತವನ್ನು ಕೋರುತ್ತಿದ್ದೇವೆ. ಶ್ರೀಯುತ ಚಂದ್ರನಾಥ್ ಪಂಡಿತಾಸ್ ಇವರಿಗೆ ನಮ್ಮ ಸಮಿತಿಯ ಉಪಾಧ್ಯಕ್ಷರಾದಂಥ ಚಂದ್ರಶೇಖರ್ ಕಾರ್ಪೆಂಟರ್ ಅವರು ಗೌರವಾರ್ಪಣೆ ಮಾಡಬೇಕಾಗಿ ವಿನಂತಿ ಮಾಡಿಕೊಳ್ತಾ ಇದ್ದೇವೆ. ನಮ್ಮ ಸಮಿತಿಯ ಹಿರಿಯ ಸದಸ್ಯರು ಕೂಡ ಹೌದು, ನಮ್ಮ ಕ್ಷೇತ್ರದ ಪ್ರಧಾನ ಉಪಾಧ್ಯಕ್ಷರು ಕೂಡ ಹೌದು ಶ್ರೀಯುತ ಚಂದ್ರಶೇಖರ್ ಕಾರ್ಮೆಂಟ್ ಅವರಿಂದ ಚಂದ್ರದಾಸ್ ಪಂಡಿತಾಸ್ ಅವರಿಗೆ ಗೌರವಾರ್ಪಣೆ. ಈ ಕಾರ್ಯಕ್ರಮವನ್ನು ದೀಪ ಬೆಳಗಿಸುವ ಮೂಲಕ ಉದ್ಘಾಟನೆ ಮಾಡಲಿದ್ದಾರೆ. ಕಳೆದ ಸಾಲಿ ನಡೆದಂಥ ಬ್ರಹ್ಮಕಲಶೋತ್ಸವ ಸಮಿತಿ ಶ್ರೀ ಕ್ಷೇತ್ರ ಹುಳ್ಳಾಲ್ತಿ ಧರ್ಮರಕ್ಷ ಕ್ಷೇತ್ರ ಉಳಿಯ ಇದರ ಅಧ್ಯಕ್ಷರಾಗಿಟ್ಟುಕೊಂಡು ಬಹಳ ವಿಜೃಂಭಣೆಯಿಂದ ಬ್ರಹ್ಮಕಲಶವನ್ನು ಕಳೆದ ಬಾರಿ ನಡೆಸಿಕೊಂಡು ಬಂದಿದ್ದಾರೆ. ಹಾಗೆ ಕುತ್ತಾರ್ ಏಳುಬರಿ ಶ್ರೀಗಳು ರಕ್ತೇಶ್ವರಿ ಮತ್ತು ಕೊರಗಜ್ಜನ ಕ್ಷೇತ್ರದ ನೂತನವಾದ ಒಂದು ದೇವಸ್ಥಾನ ಕುತ್ತಾರಲ್ಲಿ ನಿರ್ಮಾಣ ಮಾಡುತ್ತಿದ್ದಾರೆ. ಇದರ ರೂವಾರಿಯಾದಂಥ ಶ್ರೀಯುತ ಹರೀಶ್ ಕುತ್ತಾರ್ ಇವರಿಗೂ ಕೂಡ ಸಮಿತಿಯ ಪರವಾಗಿ ಹೃತ್ಪೂರ್ವಕವಾಗಿ ಸ್ವಾಗತವನ್ನು ಕೋರುತ್ತಿದ್ದೇವೆ. ಶ್ರೀಯುತ ಹರೀಶ್ ಕುತ್ತಾರ್ ಇವರಿಗೆ ಇವರು ಅಧ್ಯಕ್ಷರು ಬ್ರಹ್ಮಕಲಶೋತ್ಸವ ಸಮಿತಿ ಉಳ್ಳಾಳ ಉಳಿಯ ಕೂಡ ಹೌದು. ಅದೇ ರೀತಿ ಸೋಮೇಶ್ವರ ಚಂದ್ರಮಂಡಲ ರಥ ನಿರ್ಮಾಣ ಸಮಿತಿಯ ಅಧ್ಯಕ್ಷರು ಕೂಡ ಹೌದು. ಅವರು ಆ ರೀತಿಯಲ್ಲಿ ಒಂದು ತನ್ನ ಸೇವೆಯನ್ನು ಮಾಡ್ಕೊಂಡಿದ್ದಾರೆ. ಇವರಿಗೆ ನಮ್ಮ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿಯಾದಂಥ ಪ್ರವೀಣ್ ರೈ ಇವರು ಶಾಲುಹಿಸಿ ಗೌರವಿಸಬೇಕಾಗಿ ವಿನಂತಿ ಮಾಡಿಕೊಳ್ತಾ ಇದ್ದೇನೆ. ಇದೀಗ ನಮ್ಮ ವೇದಿಕೆಗೆ ಶ್ರೀ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಅಧ್ಯಕ್ಷರು ರಾಜ್ಯ ಅರೆ ಅಲೆಮಾರಿ ಅಭಿವೃದ್ಧಿ ನಿಗಮ ಕರ್ನಾಟಕ ಸರ್ಕಾರ ಇವರು ಆಗಮಿಸಿದ್ದಾರೆ. ಹಾಗೆ ಮುಖ್ಯ ಅತಿಥಿಯಾಗಿ ಭಾಗವಹಿಸಿದ ಶ್ರೀ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಧನ್ಯವಾದಗಳು. ಹರೀಶ್ ಕುತ್ತಾರ್ ಇವರಿಗೆ ಅಧ್ಯಕ್ಷರು ರಾಜ್ಯ ಅರೆ ಅಲೆಮಾರಿ ಅಭಿವೃದ್ಧಿ ನಿಗಮ ಕರ್ನಾಟಕ ಸರ್ಕಾರ ಇವರಿಗೂ ಕೂಡ ಹೃತ್ಪೂರ್ವಕವಾಗಿ ಸ್ವಾಗತವನ್ನು ಕೋರುತ್ತಿದ್ದೇವೆ. ಶ್ರೀಯುತ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಇವರು ವಿದ್ಯಾ ಸಂಪನ್ನರಾಗಿ ವಿದ್ಯಾ ಕ್ಷೇತ್ರದಲ್ಲಿ ಒಂದಷ್ಟು ಸಾಧನೆಯನ್ನು ಮಾಡಿದಂಥವರು. ಅದೇ ರೀತಿ ಸಾಮಾಜಿಕ ಕ್ಷೇತ್ರ ಧಾರ್ಮಿಕ ಕ್ಷೇತ್ರಗಳಲ್ಲಿ ಕೂಡ ತನ್ನದೇ ಆದಂಥ ಛಾಪನ್ನು ಮೂಡಿಸಿ ಇದೀಗ ರಾಜ್ಯ ಒಂದು ಸಮಾಜ ಸೇವೆಯಲ್ಲಿ ತೊಡಗಿಸುವಂಥ ಒಂದು ನಿಟ್ಟಿನಲ್ಲಿ ರಾಜ್ಯ ಅರೆ ಅಲೆಮಾರಿ ಅಭಿವೃದ್ಧಿ ನಿಗಮದ ಅಧ್ಯಕ್ಷರಾಗಿ ಕರ್ನಾಟಕ ಸರ್ಕಾರದಿಂದ ನೇಮಕಗೊಂಡಂಥ ಶ್ರೀ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಇವರಿಗೆ ಪ್ರೀತಿಪೂರ್ವಕವಾದಂಥ ಸ್ವಾಗತವನ್ನು ನಮ್ಮ ಸಮಿತಿಯ ಕಾರ್ಯದರ್ಶಿಯಾದಂಥ ಸಂದೀಪ್ ಇವರು ವೇದಿಕೆಗೆ ಆಗಮಿಸಿ ಅವರನ್ನು ಗೌರವಿಸಬೇಕಾಗಿ ವಿನಂತಿ ಮಾಡಿಕೊಳ್ತಾ ಇದ್ದೇವೆ. ಹಾಗೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ನಿಕಟಪೂರ್ವ ಮಂಗಳೂರು ಮಹಾನಗರ ಪಾಲಿಕೆಯ ಮೇಯರಾದಂಥ ದಿವಾಕರ ಪಾಂಡೇಶ್ವರ ಆಗಮಿಸಬೇಕಿತ್ತು. ಅನಿವಾರ್ಯ ಕಾರ್ಯದಿಂದ ಅವರಿಗೆ ಬರಲು ಆಗುವುದಿಲ್ಲ ಎಂದು ನಮಗೆ ತಿಳಿಸಿದ್ದಾರೆ. ಅವರಿಗೂ ಕೂಡ ಸ್ವಾಗತವನ್ನು ಕೋರುತ್ತಾ ಹಾಗೆ ಉಳ್ಳಾಲ ನಗರಸಭೆ ಅಧ್ಯಕ್ಷರಾದ ಚಿತ್ರಕಲಾ ಚಂದ್ರಕಾಂತ್ ಅವರು ಕೂಡ ನಮಗೆ ಶುಭವನ್ನು ಕೋರಿದ್ದಾರೆ. ಅವರಿಗೆ ಕೂಡ ಬರಲು ಈ ಕಾರ್ಯಕ್ರಮಕ್ಕೆ ಅನಾನುಕೂಲ ಆದ ಕಾರಣ ನಮಗೆ ಶುಭವನ್ನು ನುಡಿದಿದ್ದಾರೆ. ಹಾಗೆ ಮುಖ್ಯ ಅತಿಥಿಯಾಗಿ ಭಾಗಿಸಿದಂಥ ಶ್ರೀ ರವಿ ರೈ ಟ್ರಸ್ಟಿ ಗೋವನಾಥಾಶ್ರಮ ಟ್ರಸ್ಟ್ ಬಿಜಯಗುರಿ ಪಜೀರ್ ಇವರಿಗೂ ಕೂಡ ಈ ಕಾರ್ಯಕ್ರಮಕ್ಕೆ ಹೃತ್ಪೂರ್ವಕವಾಗಿ ಸ್ವಾಗತವನ್ನು ಕೋರುತ್ತಿದ್ದೇವೆ. ಶ್ರೀ ರವಿ ರೈ ಗೋಮಾತೆಯ ನಿರಂತರ ಸೇವೆಯನ್ನು ಮಾಡುತ್ತಿರುವಂಥ ಆ ವಿಭಾಗದಲ್ಲಿ ಟ್ರಸ್ಟಿ ಸೇವೆಯನ್ನು ಮಾಡುತ್ತಿರುವಂಥ ರವಿ ರೈ ಇವರಿಗೆ ಸಮಿತಿಯ
ಪ್ರದೀಪ್ ಇವರು ದಯವಿಟ್ಟು ವೇದಿಕೆಗೆ ಬಂದು ಅವರನ್ನು ಗೌರವಿಸಬೇಕಾಗಿ ವಿನಂತಿ ಮಾಡಿಕೊಳ್ತಾ ಇದ್ದೇನೆ. ಸಮಿತಿಯ ಜೊತೆ ಕಾರ್ಯದರ್ಶಿಗಳಾದಂಥ ಪ್ರದೀಪ್. ವಂದನೆಗಳು ರವಿ ರೈ ಅವರೇ. ಹಾಗೆ ಇನ್ನೋರ ಮುಖ್ಯ ಅತಿಥಿ ಶಿವಾನಂದ ಮೂಳು ಉದ್ಯಮಿ, ಇವರಿಗೂ ಕೂಡ ಈ ಕಾರ್ಯಕ್ರಮಕ್ಕೆ ಹೃತ್ಪೂರ್ವಕವಾಗಿ ಸ್ವಾಗತವನ್ನು ಕೋರುತ್ತಿದ್ದೇವೆ. ಶಿವಾನಂದ ಮೂಳೂರ್ ಇವರು ಉದ್ಯಮಿಯಾಗಿದ್ದುಕೊಂಡು ಜನರಾಗಿ ಇದ್ದುಕೊಂಡು ಧಾರ್ಮಿಕ ಸಾಮಾಜಿಕ ಸೇವೆಯಲ್ಲಿ ತನ್ನನ್ನೇ ತಾನು ತೊಡಗಿಸಿಕೊಂಡಂಥವರು. ಅವರಿಗೆ ನಮ್ಮ ಸಮಿತಿಯ ಮಾಜಿ ಅಧ್ಯಕ್ಷರಾದಂಥ ರಾಜಾ ಮೆಸ್ಕಾಂ ಇವರು ಶಾಲು ಹೊಸಿ ಗೌರವಿಸಬೇಕಾಗಿ ವಿನಂತಿ ಮಾಡಿಕೊಳ್ತಾ ಇದ್ದೇನೆ. ಪ್ರಸ್ತುತ ಲೆಕ್ಕ ಪರಿಶೋಧಕರಾಗಿ ಸೇವೆ ಮಾಡುತ್ತಿರುವಂಥ ರಾಜಾ ಮೆಸ್ಕಾಂ ಇವರು ಶಿವಾನಂದ ಮೂಳೂರು ಇವರಿಗೆ ಗೌರವ ಅರ್ಪಣೆ. ಹಾಗೆ ಇನ್ನೋರ ಮುಖ್ಯ ಅತಿಥಿ ಶ್ರೀಯುತ ನಿಶಾಂತ್ ಪೂಜಾರಿ, ಯುವ ನಾಯಕ, BJP ಜಿಲ್ಲಾ ಯುವ ಮೋರ್ಚಾ ರಾಜಕಾರಣಿ ಸದಸ್ಯರು ಹಾಗೂ ಸಿವಿಲ್ ಕಾಂಟ್ರಾಕ್ಟ್. ಇವರಿಗೂ ಕೂಡ ಈ ಕಾರ್ಯಕ್ರಮಕ್ಕೆ ಹೃತ್ಪೂರ್ವಕವಾಗಿ ಸ್ವಾಗತವನ್ನು ಕೋರುತ್ತಿದ್ದೇವೆ. ಶ್ರೀಯುತ ನಿಶಾಂತ್ ಪೂಜಾರಿ ಇವರಿಗೆ ನಮ್ಮ ಸಮಿತಿಯ ಪ್ರಧಾನ ಅರ್ಚಕರಾದಂಥ ನಾಗೇಶ್ ಸಾಲ್ಯಾನ್ ದಯವಿಟ್ಟು ಇವರು ವೇದಿಕೆಗೆ ಬಂದವರನ್ನು ಶಾಲು ಹೊಸಿ ಗೌರವಿಸಬೇಕಾಗಿ ವಿನಂತಿ ಮಾಡಿಕೊಳ್ತಾ ಇದ್ದೇನೆ. ವಂದನೆಗಳು ನಿಶಾಂತ್ ಪೂಜಾರಿ ಅವರೇ. ಹಾಗೆಯೇ ಇನ್ನೋರ ಮುಖ್ಯ ಅತಿಥಿ ಶ್ರೀಯುತ ಪುರುಷೋತ್ತಮ ಗಳ್ಳಪ್, ಸಂಘಟನಾ ಕಾರ್ಯದರ್ಶಿ, ಶಬರಿಮಲೆ ಸೇವಾ ಸಮಾಜಂ ದಕ್ಷಿಣ ಕನ್ನಡ. ಯುವ ಸಂಘಟಕರು, ಮಾತಿನ ಹಾಗೂ ನನ್ನ ಆತ್ಮೀಯ ಮಿತ್ರರು, ಸದಾ ನಮಗೆ ಮಾರ್ಗದರ್ಶನವನ್ನು ನೀಡುತ್ತಾ ಬರುವರು. ಇವರಿಗೂ ಕೂಡ ಈ ಕಾರ್ಯಕ್ರಮಕ್ಕೆ ಹೃತ್ಪೂರ್ವಕವಾಗಿ ಸ್ವಾಗತವನ್ನು ಕೋರುತ್ತಿದ್ದೇವೆ. ಶ್ರೀಯುತ ಪುರುಷೋತ್ತಮ್ ಕಲ್ಲಾಪು ಇವರಿಗೆ ನಮ್ಮ ಸಮಿತಿಯ ಮಾಜಿ ಅಧ್ಯಕ್ಷರಾದಂಥ ಕಾರ್ಯಕಾರಿ ಸಮಿತಿ ಸದಸ್ಯರು ಕೂಡ ಆಗಿರುವಂಥ ಲೋಕೇಶ್ ಶೆಟ್ಟಿ ಇವರು ದಯವಿಟ್ಟು ಬಂದು ಶಾಲು ಹೊದಿಸಿ ಗೌರವಿಸಬೇಕಾಗಿ ವಿನಂತಿ ಮಾಡಿಕೊಳ್ತಾ ಇದ್ದೇನೆ. ಲೋಕೇಶ್ ಶೆಟ್ಟಿ. ವಂದನೆಗಳು ಪುರುಷೋತ್ತಮ್ ಕಲ್ಲಪ್ಪ ಅವರೇ. ಹಾಗೆ ಇನ್ನೂ ಮುಖ್ಯ ಅತಿಥಿ ಅಲ್ಲ, ನಮ್ಮವರೇ ಆದಂಥ ಶ್ರೀಯುತ ರಾಜೇಶ್ ಯುಬಿ, ಉಲ್ಲಾರ ನಗರಸಭೆ ಸದಸ್ಯರು, ನಮ್ಮ ಎಲ್ಲ ಕಾರ್ಯಕ್ರಮಕ್ಕೆ ನಮಗೆ ಎಲ್ಲ ರೀತಿಯ ಸಹಕಾರವನ್ನು ನೀಡುತ್ತಾ ಬಂದವರು. ಇವರಿಗೂ ಕೂಡ ಈ ಕಾರ್ಯಕ್ರಮಕ್ಕೆ ತಮ್ಮೆಲ್ಲರ ಪರವಾಗಿ ಸ್ವಾಗತವನ್ನು ನೀಡುತ್ತಿದ್ದೇವೆ. ಶ್ರೀಯುತ ರಾಜೇಶ್ ಯುಬಿ ಅವರು ನಮ್ಮ ಸ್ಥಳೀಯ ಕೌನ್ಸಿಲರ್ ಕೂಡ ಆಗಿದ್ದಾರೆ, ನಗರಸಭಾ ಸದಸ್ಯರು ಕೂಡ ಆಗಿದ್ದಾರೆ. ಅವರಿಗೆ ಸುರೇಶ್ ಬಿ ಇವರು ಒಂದು ಶಾಲು ಹೊದಿಸಿ ಗೌರವಿಸಬೇಕಾಗಿ ವಿನಂತಿ ಮಾಡಿಕೊಳ್ತಾ ಇದ್ದೇನೆ. ಹಾಗೆ ಇನ್ನೋರ ಮುಖ್ಯ ಅತಿಥಿ ಶ್ರೀ ಪ್ರತಾಪ್ KS, ಕೋಶಾಧಿಕಾರಿ, ಗುಳಿಗ ಕೊರಗಜ್ಜ ಸೇವಾ ಸಮಿತಿ ಹಸೆಗೊಳಿ. ಇವರಿಗೂ ಕೂಡ ಈ ಕಾರ್ಯಕ್ರಮಕ್ಕೆ ಹೃತ್ಪೂರ್ವಕವಾಗಿ ಸ್ವಾಗತವನ್ನು ಕೋರುತ್ತಿದ್ದೇನೆ. ಶ್ರೀಯುತ ಪ್ರತಾಪ್ KS ಇವರಿಗೆ ನಮ್ಮ ಸಮಿತಿಯ ಯಶವಂತ್ ಶೆಟ್ಟಿ ಇವರು ಬಂದು ಶಾಲು ಹೊದಿಸಿ ಗೌರವಿಸಬೇಕಾಗಿ ವಿನಂತಿ ಮಾಡಿಕೊಳ್ತಾ ಇದ್ದೇನೆ. ಸಮಿತಿಯ ಕಾರ್ಯಕಾರಿ ಸಮಿತಿ ಸದಸ್ಯರಾದಂಥ ಯಶವಂತ್ ಶೆಟ್ಟಿ. ವಂದನೆಗಳು ಪ್ರತಾಪ್ KS ಇವರಿಗೆ. ಶ್ರೀಯುತ ಚಂದ್ರಶೇಖರ್ ಎಣ್ಣೆ, ಪೊಲೀಸ್ ಇಲಾಖೆ ಮಂಗಳೂರು, ಇವರನ್ನು ಈ ಕಾರ್ಯಕ್ರಮದಲ್ಲಿ ಸನ್ಮಾನಿತಗೊಳ್ಳಲಿದ್ದಾರೆ. ಆದರೆ ಅನಿವಾರ್ಯ ಕಾರ್ಯನಿಮಿತ್ತ ಅವರಿಗೆ ಈ ಕಾರ್ಯಕ್ರಮಕ್ಕೆ ಬರಲಾಗಲಿಲ್ಲ. ಮುಂದಿನ ದಿನಗಳಲ್ಲಿ ಅವರಿಗೆ ಈ ಒಂದು ಸನ್ಮಾನ ಕಾರ್ಯಕ್ರಮ ನೀಡುವುದು. ಹಾಗೆ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ ಎಲ್ಲ ಭಕ್ತಾಭಿಮಾನಿಗಳಿಗೂ ಕಲಾಭಿಮಾನಿಗಳಿಗೂ ಕೂಡ ಸ್ವಾಗತವನ್ನು ಕೊಡುತ್ತಾ ನನ್ನ ಈ ಸ್ವಾಗತ ಭಾಷಣವನ್ನು ಮುಗಿಸ್ತೀನಿ. ಗಣ್ಯ ಸ್ಥಾನದಲ್ಲಿ ಉಪಸ್ಥಿತರಿರುವಂಥ ನಮ್ಮ ಸಮಿತಿಯ ಅಧ್ಯಕ್ಷರಾದಂಥ ನಾರಾಯಣ್ ಬಿ ಇವರಿಗೆ ಸಮಿತಿಯ ದಯಾನಂದ್ ಸಾಲಿಯಾನ್, ಸಮಿತಿಯ ಜೊತೆ ಕಾರ್ಯದರ್ಶಿಯಲ್ಲಿ ಅವರಾದಂಥ ದಯಾನಂದ್ ಸಾಲಿಯಾನ್ ಅವರು ಶಾಲು ಹೊದಿಸಿ ಗೌರವಿಸಬೇಕಾಗಿ ವಿನಂತಿ ಮಾಡಿಕೊಳ್ತಾ ಇದೆ. ಇದೀಗ ಕಾರ್ಯಕ್ರಮದ ಮುಂದಕ್ಕೆ ಕಾರ್ಯಕ್ರಮವನ್ನು ವಿದ್ಯುಕ್ತವಾಗಿ ಚಾಲನೆ ಮಾಡುವಂಥ ಒಂದು ಸಂದರ್ಭ, ಜ್ಯೋತಿ ಪ್ರಜ್ವಲನೆ ಮಾಡುವಂಥ ಈ ಒಂದು ಸಂದರ್ಭ. ಇದೀಗ ನಮ್ಮ ಕಾರ್ಯಕ್ರಮದ ಜ್ಯೋತಿ ಪ್ರಜ್ವಲನೆಯನ್ನು ಶ್ರೀ ಹರೀಶ್ ಕುತ್ತಾರ್, ಅಧ್ಯಕ್ಷರು ಬ್ರಹ್ಮಕಲಶೋತ್ಸವ ಸಮಿತಿ ಉಳ್ಳಾಲ್ತಿ ಶ್ರೀ ಧರ್ಮಸ್ಥಳ ಕ್ಷೇತ್ರ ಉಳಿಯ ಇವರು ನೆರವೇರಿಸಿಕೊಡಬೇಕಾಗಿ ವಿನಂತಿ ಮಾಡಿಕೊಳ್ತಾ ಇದ್ದೇನೆ. ಅದರ ಜೊತೆಗೆ
मतिं स्वच्छां हि मे सदा रवेरस्तं समारभ्य यावत् सूर्योदयो भवेत् रवेरस्तं समारभ्य यावत् सूर्योदयो ಜ್ಯೋತಿ ಪ್ರಜ್ವಲನೆ ಮಾಡಿ ದದನ ಎಂಕೊಂಜಿ ಯೋಗ ಅನ್ಪನೊಳಿ ಕರಿಣ ಈರು ವರ್ಷದ ದುಂಬು ಈ ಮನ್ನಡು ಈರಿ ಹಕ್ಕಲು ಬತ್ತದ ಒಂಜಿ ಪೊರ್ತು ಎನ್ನಲ್ಪ ಒಂಜ ಕೈತಡೆ ಬತ್ತಿತ್ತೇರು ಅಪಗ ಇತ್ತೆಲ್ಲ ಉಳ್ಳೇರು ಕೆಲವೇರು ಎಂಕ ಅಪಗದ ಇತ್ತ ನೆನಪ ಒಂದುಂಡು ದಾಯಗ ಪಂಡ ಆ ಪೊರ್ತುಡು ಈ ಕ್ಷೇತ್ರ ಎಂಚಿತ್ತುಂಡು ಇನಿ ಈ ವಾಸ್ಥಿತಿಗೆ ಬತ್ತು ಮುಟ್ಟುದುಂಡು ಐಕೆ ಕಾರಣಲು ದಾದ ಅಂತ ನಮ್ಮಂತೆ ಆಲೋಚನೆ ಮಂತ್ರ ನಾಂಡ ನಂಗೆ ಗೊತ್ತಾಪನ ಬಂದುಲೆ ಆಣಿದ್ದ ದಿನಟ್ಟು ಒಂಜಿ ಪತ್ತು ಬಡವೇರುಂದೆ ಪನೊಳಿ ಆ ಪೊರ್ತುಡು ಒಂಜಿ ಎಂಗ್ಲಿಗೆ ಅಜ್ಜನ ಒಂಜಿ ಕ್ಷೇತ್ರ ಆವಡು ಐಕ್ ಹಿರಿಯಡ್ದು ದಾದಾಂಡಲ ಒಂಜಿ ಸಾಯ ಮನ್ಪೊಲಿ ಆ ಪಣ್ಣಾಗ ಬತ್ತಿತ್ತೇರು ಆಂಡ ಇನಿ ಇರುವ ವರ್ಷ ಆ ಪೊರ್ತುಡ್ದು ಇನಿ ಇರುವ ವರ್ಷದ ಬೊಕ್ಕ ಇಂಕಿನಿ ಯೋಧಿಕೆಗೆ ಬರಡಂದಾಂಡ ದಾದನ ಈ ಮಣ್ಣದ ಆ ಗುಲಿಗಜ್ಜಲ ಕೊರಗಜ್ಜನ ಆಶೀರ್ವಾದನ ಪನೊಳಿ ಬಂದುಲೆ ನಂಗೆ ಇನಿ ಗೊತ್ತುಂಡು ಇನಿ ತುಳುನಾಡು ಇನಿ ಕೊರಗಜ್ಜೆ ಪಂಡ ದಾದ ಕೊರಗಜ್ಜನ ಪುದರಡಿ ಇನಿ ದಾದ ಮಾತ ಆ ಒಂದುಂಡು ಕೊರಗಜ್ಜನ ಇನಿ ಜೋಕುಲು ರಡ್ಡು ಜೋಕುಲು ಪಂಡಿನ ಪದ್ಯ ಒಪ್ಪುಡು ಅತ್ತು ಒಂಜಿ ಹಿರಿಯಾರ ಅತ್ತು ಒಂಜಿ ಅಕ್ಕ ಪಂಡಿನ ಅತ್ತಂಜಿಯನ್ನು ತಂಗಡಿ ಪಣ್ಣ ಪದ್ಯ ಒಪ್ಪು ಬಹುಶಃ ಪಣ್ಣನಾಗ ನಂಗೆ ಮನಸ್ಸಿಗೆ ನಾಟುಂಡು ಬಹುಶಃ ನಂಗೆ ಜೀವನಡು ಈ ತುಳುನಾಡು ಕೊರಗಜ್ಜನ ನಮ್ಮಂದಿನ ಜನಕುಲು ಇಜ್ಜಿಂದ ಪನೊಳಿ ಐಟಲ ನಮ್ಮ ಈ ಮಣ್ಣು ದಾಯಗ ಪಂಡ ಈ ಪೊರ್ತುಡು ಒಂಜಿ ಪೊರ್ತುಡು ಮೊಲು ಗುಲಿಗಜ್ಜೆಲ್ಲ ಕೊರಗಜ್ಜಗ ಕೋಲ ದಾಯಗ ಆಪಣದ ಪಂಡ ಈ ಪರಿಸರಕ್ಕೂ ಸಂಬಂಧಪಟ್ಟದು ಇನಿ ಕಲ್ಲಾಪುಂಡು ಕಲ್ಲಪ್ಪುಡ್ದ ಸಮವಾಯನ ಕಟ್ಟಿಡು ಮೂಲ ಆಪಿನ ದಾಯ ಪಂಡ ಅವಲ ಗುಲಿಗಜ್ಜಗಲ ಕೊರಗಜ್ಜಗಲ ಅಂಚೆನೆ ಇನಿ ಹೊಸತಾದ ಆಪಿನ ನಮ್ಮ ಊರಿಗೂ ಸಂಬಂಧಪಟ್ಟಿನ ಇನಿ ಸೀರಿನಕಲ ಉಪ್ಪು ಬೆಮ್ಮೆರ್ನ ಉಪ್ಪು ಅತನ ಕೊರಗಜ್ಜನ ಗುಲಿಗಜ್ಜನ ಉಪ್ಪು ಅವಲ ಆಪಿನ ಇಂದುವೇ ಕಟ್ಟಿಡು ಬಹುಶಃ ನಿಕ್ಲೆಗೆ ಕೆಲವರಿಗೆ ತೆರಿದುಪ್ಪು ಕೆಲವರಿಗೆ ತೆರಿಯಂದುಪ್ಪು ಆಂಡಲ ನಮ್ಮ ಒಂಜಿ ಭಾಗ್ಯದಾದ ಪಂಡ ದುಂಬುದ ಒಂಜಿ ಇತಿಹಾಸ ತೂಂಡ ನಮ್ಮ ತಿಯೇರ ಪೋಣಂದಾಂಡ ಉಳ್ಳಾಳದ ಮಣ್ಣದಾದ ಉಳ್ಳಾಳದ ಇತಿಹಾಸದಾದ ತೂಂಡ ಒಂಚೂರು ಪಿರಮರ್ಗ ತೂಂಡ ನಂಗೆ ಐತ ಇತಿಹಾಸ ಗೊತ್ತಾಪುಂಡು ಬಂದುಲೆ ನಮ್ಮ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಒಂಜಿ ಪೊನ್ನಪ್ಪೆ ಹೋರಾಟ ಮಲ್ಪೊಡಂದಾಂಡ ಆ ರಾಣಿ ಹಬ್ಬಕ್ಕೆ ಹೋರಾಟ ಮಲ್ಪೊಡಾಂಡ ಐಕ್ ಶಕ್ತಿ ಏರುಕೊರ್ನಿಂದ ಪಂಡ ನನವಂತೆ ನಿಕ್ಕಳು ತಿರಿಯೊಲ್ಲೆ ದಾಯ ಪಂಡ ಅಪ್ಪೆ ರಕ್ತೀಶ್ವರನ ಆಶೀರ್ವಾದೋಡು ಆರು ಇನಿ ಪೋರ್ಚುಗೀಸರ್ನ ಎದುರು ಹೋರಾಟ ಮನ್ಪೆರಾಂಡು ಅಪ್ಪಗ ನಂಗೆ ಗೊತ್ತಾಪುಂಡು ಈ ಮುಲ್ತ ಈ ಮಣ್ಣಿಡು ಉಳ್ಳಾಲಡು ರಕ್ತೀಶ್ವರಿ ದಾದ ಅಂದು ದಾಯಗ ಪಂಡ ಓಲು ನಂಗೆ ಬನುಕುಲು ಸಾವಿರೊಪ್ಪು ಆಂಡ ನಮ್ಮ ನಾಗ ಸುಬ್ರಹ್ಮಣ್ಯಂಚ ಆದ್ಯ ಅಪ್ಪೆ ರಕ್ತೀಶ್ವರನ ಮೂಲ ಆದ್ಯದ ಮಣ್ಣದ ನಮ್ಮ ಕೆಲಸ ಕಾರ್ಯ ನಡತೊಂದುಂಡು ಅವೇನು ಐಕ್ಯ ಬೋಡದ ಪಣ್ಪಿನತ್ತು ನಮ್ಮ ಒಂಜಿ ಪೊಡ್ತು ಅಪ್ಪೆ ಓಳಿತ್ತಿನಿಂದ ಪಂಡ ಇನ್ನು ಉಳ್ಳಾಲಿ ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನದ ಗರ್ಭಗುಡಿ ಇಟ್ಟಿತ್ತಂಡು ಐದು ಬೊಕ್ಕ 114 ವರ್ಷದ ತುಂಬ ಅವಿನ ಪಿದಯ ಪಾಡಿಯರು ಐದು ಬೊಕ್ಕ ಆರಾಧನೆ ನಡತಂಡು ಅಲ್ಪ ಬೋಡಾಯಿನಂಚಿನ ತೊಂದರೆ ಬಾದೆಲ್ಲ ಅದು ಉಳ್ಳಾಲ್ದಿನ ಒಂಜಿ ಗದ್ದಿಗೆಡಿತ್ತಂಡು ಅಲ್ಪಲ ವ್ಯತ್ಯಾಸ ಅದು ಕೆಲವೊಬ್ಬರ ತೊಂದರೆ ಬಾದೆಲ್ಲ ಅದು ಇನಿ ನಮ್ಮ ಅನ್ಯ ಸಮುದಾಯದ ಉಪ್ಪುನ ನಮ್ಮ ಪನ್ನೀರನಂಗೆ ಧೈರ್ಯ ಬೋಡು ಆಂಡ ಅನ್ಯ ಸಮುದಾಯ ಇನಿಲ ದೀಪದಿದ್ದು ಅಜ್ಜ ಗುಲಿಜಲ ಆರಾಧನೆ ಮಂತೊಂದು ಉಪ್ಪುನ ನಮ್ಮ ತೂಂದುಲ್ಲ ಬಂದುಲೆ ಆಂಡ ಇನಿ ಅವೇನು ಮಲ್ಪೊಡು ಪಂಪಿನ ಒಂಜಿ ಆಶೆ ನಮ್ಮ ಜನಕ್ಕೆ ಕೆಲವರಿಗೆ ಮಾತ್ರ ಬತ್ತುಪ್ಪು ಆಂಡ ಆಯ್ಬೊಕ್ಕ ದುಂಬು ಈ ಮಣ್ಣಿಡು ಇರುವ ವರ್ಷ ದುಂಬು ಆ ಪಿರಿಯಡ್ ದುಂಬು ಈ ಮಣ್ಣೆಂಚಿ ಎತ್ತಂಡು ಇನಿ ಇಂಚಾಯರ ಕಾರಣದಾದ ಪಂಡ ಆ ಹಿರಿಯಕ್ಕಲು ಮಂತದ್ದು ಪೋತಿನ ಆ ಶ್ರದ್ಧಾ ಭಕ್ತಿಪುರ ಅಂಚೆನೆ ನನ್ನ ಇನ್ನಿಕ್ಲೆ ಗೊತ್ತುಪ್ಪು ಇತ್ತ ಆಪಿನ ಭವಿಷ್ಯಡು ನಮ್ಮ ತುಳುನಾಡಿಡೆ ಬೆಮ್ಮೇರು ಪಂಪಿನ ಒಂಜಿ ಮಣ್ಣು ನಮ್ಮ ಪಿಯೋತ್ತರು ಒಂಜಿ ಪೊರ್ತು ಇನಿ ಈ ಉಳ್ಳಾಳದ ಭಾಗಗೂ ನಗರ ಪ್ರದೇಶಕ್ಕೂ ಬಂದಾಗ ತುಯಿನಿ ಖಾಲಿ ಬೆಮ್ಮೇರ್ನ ಒಂಜಿ ಗುಡಿ ಮಾತ್ರೆ ಬಂದುಲೆ ಆಂಡ ನಮ್ಮ ಇನಿ ಪಾತೆರ ಮಸ್ತ್ ಪಾತಿರುವ ಆಂಡ ಆ ಬೆಮ್ಮೇರ್ನ ಒಂಜಿ ಗುಡಿ ಇತ್ತೀನಿ ಆ ಗುಡಿ ಒಲ್ಪ ಇತ್ತಿನ ಪಂಡ ಆರು ಪಣೊಂದುಳ್ಳೇರು ಅಲ್ಪಾಡ್ದು ನಮ್ಮ ನಗರ ಪ್ರದೇಶ ಉಳ್ಳಾಲ ಪಂಡ ಒಂಜಿ ಪೊರ್ತುದ ಬಂದರ್ ಪ್ರದೇಶ ಅಲ್ಪಾಡ್ದು ಎದುರಾದು ಪೋನಾಗ ಪದಿಮುಜಿ ಅಂತ ಎತ್ತರ ಆದ ಉಪ್ಪನೊಂಜಿ ಮಣ್ಣು ಗುಡ್ಡೆ ಉಂಡು ದಯ ಪಂಡ ಅವೇ ಗುಡ್ಡೆ ಇತ್ತದ ಒಂಜಿ ಚೆಂಬು ಗುಡ್ಡೆ ಅಂತ ಎನ್ನ ಕಲ್ಪನೆ ಅಂಚದ ಐತ ದುಂಬತ್ತು ಪೋನಾಗ ಒಂಜಿ ಬೆಮ್ಮೇರ್ನ ಮಣ್ಣು ಇತ್ತಂಡು ಅಂಚಾದ ಆ ಗುಡಿಗೆ ಪೋದು ಪೊಗ್ಗುದು ಆರು ತೂತಿನ ಪೊರ್ತು ಸತ್ಯ ಬಂದುಲೆ ತುಳುನಾಡದ ಒಂಜಿ ಬೆಮ್ಮೇರ್ನ ಮಣ್ಣುಲ ನಮ್ಮ ಕೈತಲಡೆ ಒಂಜಿ ಕೆರನ ಒಂಜಿ ವರ್ಷದ ದುಂಬು ಕೆಸರು ಕಳ್ಳ ಪಾಡ್ಯ ದಾಯ ಪಂಡ ಬೆಮ್ಮೇರ್ನ ಮಣ್ಣಿಗೆ ಫಸ್ಟ್ ಬೆಮ್ಮೇರ್ನ ರಕ್ತೀಶ್ವರನ ಆಂಡು ಐದು ಬೊಕ್ಕ ಬೆಮ್ಮೇರ್ನ ಆಂಡು ಐದು ಬೊಕ್ಕ ಇನಿ ಓಲಾಂಡಲ ಅಜ್ಜೆ ಪುಟ್ಟುದು ಬೆಲೆತ್ತಿನ ಆಂಡಲ ಐತ ಮಣ್ಣು ಮೂಲ ಓಲಾಪುಣೊಂದು ಭವಿಷ್ಯಡು ನಿಕ್ಲೆ ಗೊತ್ತಾಪುಂಡು ದಾಯ ಪಂಡ ಕನ್ನಡ ಕೆರೆಡ್ದು ಬಾಡ್ದ ಗಟ್ಟೆಗೆ ಸವರಿ ಬಿಡ್ತಿನ ಸತ್ಯ ಅದು ಏಳುವೀರ ಸೀರಿನ ಕಾಪುನ ಸತ್ಯ ಅದು ಮಹಾವಿಷ್ಣು ಧೂಮವತಿ ಗಡಿಪಾಡಿ ಜಾಗೆಡಾದು
ಅಕ್ಕಿ ಸೀರಣ ಮಾಡಿಡಿಪುನ ಸತ್ಯ ಅದೊಂದು ಇತಿಹಾಸದ ಕಟ್ಟುಕಟ್ಟಲೆಂದೇನು ಏರೆಗಳ ತಿರುಗಾರಾಪಜಿ ಜನಕುಲು ಏತ್ಲ ಬದಲು ಮನ್ಪೊಲಿ ಆಂಡ ಇತಿಹಾಸವನ್ನು ಏರೆಗಳ ತಿರುಗಾರಾಪಜಿ ಬಂದುಲೆ ನಿಕ್ಲೆ ಗೊತ್ತಪ್ಪು ದಾಯ ಪಂಡ ಭವಿಷ್ಯಡು ತುಳುನಾಡು ಏತು ಮಲ್ಲ ವಿಶಾಲ ಆದಿತ್ತನಲ್ಲ ನಮ್ಮ ಈ ಊರುದ ಈ ಮಣ್ಣು ಏತು ಶ್ರೇಷ್ಠ ಪಂಡ ಓಲಾಂಡಲ ಕಟ್ಟಿಜ್ಜನ ಜಾಗೆಡಿ ಈತ್ ಬೆಲೆಗೊಡ್ದಾಂಡ ನಮ್ಮ ದೈವ ಮೂಲ ಜಾಗೆಡಿ ಎಂಚೊಪ್ಪು ಪಂಪಿ ನಮ್ಮ ಆಲೋಚನೆ ಮಲ್ಪಡಾಪುಂಡು ನಿಕ್ಕುಳು ನೇನು ಶ್ರದ್ಧಾ ಭಕ್ತಿಡು ಬೆಳಗಿ ನಡೆದಾದು ಈ ಮಣ್ಣು ಈತ್ ಬೆಳಗಂಡು ಭವಿಷ್ಯಡು ಬಂದಲೆ ನಮ್ಮ ಹೋರಾಟ ಮಂತಿನ ದೈವಲೇ ಹೋರಾಟ ಮಂತಿನ ಮಣ್ಣು ಆಂಡ ಅಂಚನೆ ರಾಣಿ ಹಬ್ಬಕ್ಕಲ ಹೋರಾಟ ಮಂತದು ಈತ ಹೋರಾಟ ಮನ್ಪಡ ಆಂಡ ಶಕ್ತಿ ಏರುಕೂರಿನ ಪಂಡ ಇನಿ ಅಪ್ಪೆ ರಕ್ತೇಶ್ವರಿ ಅಂಚಿನ ಮೂಲ ಮಣ್ಣಿಗೆ ಇನ್ನು ಕ್ಷೇತ್ರೋಡು ಕೆಲಸಲಾವೊಂದುಂಡು ಅಂಚಿನ ಬೆಮ್ಮೆನ ಮಣ್ಣು ಬಂಡ ಸಿರಿ ಓಲು ಪುಟ್ಟದು ಬೆಳೆದಿತ್ತಿನ ನಾಂಡಲ ಇನಿ ಕುತ್ತಾರದ ಮಣ್ಣಿಗೆ ಅಪ್ಪೆ ಬತ್ತಿನಿ ಲೀನವಾತುಂಡು ಇಂದು ಎಂಕುಲು ಪನ್ಪಿನತ್ತು ಇತಿಹಾಸಲ ಪನ್ಪುಂಡು ಅತ್ತಿನ ಐತನ ಕಟ್ಟು ಪಾರ್ದನುಲ್ಲ ಪನ್ಪುಂಡು ಬಂದುಲೆ ಅಂಚಿನ ಮೂಲ ಮಣ್ಣು ನಮ್ಮ ಉಲ್ಲ ಅಂಚಿನ ಈ ಮಲ್ಲ ಈ ಕ್ಷೇತ್ರ ನನ್ನ ಭವಿಷ್ಯದ ಆಯರುಂಡು ದಾಯಿಗೆ ಪಂಡ ಯಾನು ನೀಕಂಡ ಪನ್ಪುಣೆ ಐತೆ ನಮ್ಮ ಇನಿ ಕೆಲವು ಸತಿ ಕೆಲವು ವಿಚಾರಡು ನಮ್ಮ ತಪ್ಪುದ ಅಂದು ಪಂಡಲ ತಪ್ಪ ಒಂದು ದಾಯಿಗೆ ಪಂಡ ನಮ್ಮ ಇನಿ ದುಂಬುದೊಂಜಿ ಕಾಲಡು ದೇವೇರು ವಾ ಜಾತಿ ಧರ್ಮನು ಪುರ ತೂತುಜೇರು ದಾಯ ಪಂಡ ಏರು ತಪ್ಪು ಮಂತುಂಡ ಧರ್ಮನು ತೂ ಅಂದೆ ಶಿಕ್ಷೆ ಕೊಡ್ತೀನ ನಮ್ಮ ತುಳುನಾಡದ ದೈವಲು ಐಟಲ ನಮ್ಮ ಇನಿ ನಂಗೆ ಗೊತ್ತುಪ್ಪು ನಮ್ಮ ಜಾತಿ ಧರ್ಮನು ಮೀರ್ದು ಬೆಳೆತಿನ ನಮ್ಮ ದೈವಲು ದಯ ಪಂಡ ದೈವಲು ಇನಿ ಉಲ್ಲಾಲ್ತಿ ಏರೆಗೆ ಸುರುತಿಕ್ಕದಿನ ಪಂಡ ಅಂತೋನಿಗೆ ಅಂಚೆನೆ ಅಪ್ಪ ದುರ್ಗಾ ಪರಮೇಶ್ವರ ಅಪ್ಪೆ ಉಲ್ಲಾಲ್ದಿ ಏರು ತಿಕ್ಕಿಕೊಂಡ ಬಪ್ಪ ಬ್ಯಾರಿಗೆ ಅಂಚಾದು ದೈವಲು ಜಾತಿ ತೂತುಜ ನಮ್ಮ ಇತ್ತೆ ಭಾರಿ ನಮ್ಮ ಚಿಂತೆ ನಮ್ಮ ಒಂಜಿ ಭಾರಿ ಬೇಜಾರುಪಣ ಸಂಗತಿ ಪಂಡ ಇತ್ಯದ ಕಾಲಡು ನಮ್ಮ ಭಾರಿ ಒಂಜಿ ದುಃಖಡುಲ್ಲ ದಯ ಪಂಡ ಭಾರಿ ಅವಮಾನ ಆಪಿನ ಈ ಕಾಲಡು ಕೊರಗಜ್ಜನ ಕಟ್ಟೆಪ್ಪು ಬೇತೆ ಬೇತೆ ಸಾನ್ನಿಧ್ಯಕ್ಕೂ ತೊಂದರೆ ಕೊಡ್ತಿನ ಒಂಜಿ ನಮ್ಮ ಸ್ಥಿತಿನ ತೊಂದುಲ್ಲ ಬಂದುಲೆ ನಮ್ಮ ಐಕ್ ದಾಲ ಹೋರಾಟ ಮನ್ಪೊಡೊಂದಿಜ್ಜಿ ದಾಯ ಪಂಡ ನಮ್ಮ ದೇವೇರ್ನ ಕೊಡಿ ಅಡಿಯಪ್ಪು ಅತ್ತನ ದೈವದ ನಡೆಯಪ್ಪು ಅಲ್ಪ ರಡ್ಡು ನಮ್ಮ ಹಿರಿಯಕ್ಕಲು ಒಂದುದು ರಡ್ಡು ಪಾತೆರ ಪನ್ನಂಡ ಅವು ವಾ ಧರ್ಮದಾಯಲ್ನ ಬುಡಂದಿನ ಮಣ್ಣು ಸತ್ಯಳೆ ಅಂಚಾದು ಭವಿಷ್ಯಡು ನಮ್ಮ ಎನ್ನೋಡು ನಮ್ಮ ಈತು ಮಲ್ಲ ಈ ಕ್ಷೇತ್ರಗಳು ಪುರ ಇಂಚ ಬೆಲೆಗೊಡುಂದಾಂಡ ಕಾರಣ ಇಂಚಿನ ಪಂಡ ದೈವ ನಮ್ಮ ಎನ್ನುವ ಇನ್ನು ನಮ್ಮ ದಾದನ ಮನ್ಪು ಅಂದ್ ನಮಕ್ಕೆ ದಾದ ಮನಪೇರ ಸಾಧ್ಯ ಇಜ್ಜಿ ದಾಯ ಪಂಡ ಕುತ್ತಾರಪ್ಪು ಅತನ ಕಲ್ಲಾಪಪ್ಪು ಅತನ ಏಳು ಕಲ್ಲು ಏಳು ವರ್ಗಪ್ಪು ಅತನ ಹಣ ಆಪಿನ ಸೀರಿನ ಬೆಮ್ಮೆರನ ಅತನ ಕೊರಗಜ್ಜನ ಕ್ಷೇತ್ರಪ್ಪು ಬಂದುಲೆ ಎಂದು ಪುರ ಕಟ್ಟದ ಮಣ್ಣು ಅವೇನು ವಿಶೇಷವಾದ ಬುಡುಪತ್ತು ಬೋಡೇನಾಥ್ ಪನೊಲಿ ಆಂಡ ಅವಿಕ್ಕಲ ಕಾಲ ಬರಡು ಕಾಲ ಬಣ್ಣ ನಂಗೆ ಗೊತ್ತಾಪನ್ ದಯ ಪಂಡ ಎಂಕಲ್ನ ಕ್ಷೇತ್ರಡು ಒಂಜಿ ಅವು ಎಂಕಲ್ನತ್ತು ಅವು ನೀಕಲ್ನ ಎನ್ನಲೆ ಭವಿಷ್ಯಡು ಸಾಧಾರಣ ಆಯ್ತಾ ಕೆಲಸಲು ಆವೊಂದುಂಡು ಯಾನು ಈ ಕ್ಷೇತ್ರಡು ಅವೇನು ಸಿರಿತ ಮನ್ನದ ಉಲ್ಲೇಖ ಮಂತಿನಟ್ಟು ಅವೇನು ವಿಚಾರ ಪಣೊಂದುಲ್ಲೆ ಬಂದುಲೆ ಎಂಕಲ್ನ ಮಣ್ಣಿಗೆ ಇನಿ ಒಲ್ತು ದೂರೊಡ್ದು ಬರ್ಪೇರು ಆಂಡ ಎಂಕುಲು ಒಂಜಿ ಪ್ರಾರ್ಥನೆ ಅಂದಾಪುಂಡು ನಿಕುಲು ನಂಬಯರು ಕರಿನ ಸಾಧಾರಣ ಒಂಜಿ ಆಜಿ ತಿಂಗಳು ಸಾಧಾರಣ ಒಂಜಿ 200-300 ಪ್ರಾರ್ಥನೆ ಅದುಪ್ಪು ನಿಖಿಲೆಗೆ 12 ನಂಬಾಯರು ನಮ್ಮ ಪೂರ ಎನ್ನು ದೇವಸ್ಥಾನ ಕಟ್ಟಿ ಬೊಕ್ಕ ದೇವೇರು ಬರ್ಪುಣೆಂದು ಬಂದುಲೆ ಅವು ಪೂರ ನಮ್ಮ ನಂಬಿಕೆ ಅತ್ತೆ ದಾಯ ಪಂಡ ದೈವ ಇತ್ತಿನೆಗೆ ದೇವಸ್ಥಾನ ಕಟ್ಟುನು ದೇವಸ್ಥಾನ ಕಟ್ಟಿ ಬೊಕ್ಕ ದೇವರು ಬರ್ರೆಜ್ಜಿ ಐಡು ದುಂಬೆ ಆಪುನೆಗೆ ಪಂಪಿನೆಗೆ ಆ ಮಣ್ಣು ನಿಡ್ದೆ ಅವು ಎಂಕಲೆಗೆ ತೋಚಿಪಾದು ಕೊಡ್ತುಂಡು ಒಂಜಿ ವಿಚಾರ ರಡ್ಡು ವಿಚಾರ ನೀ ಪೊರ್ತುಡು ಜ್ಞಾನ ಪಂಡದ ಏನಾರ ಪಾತ್ರ ಅಂತ ದಯ ಪಂಡ ನನ ಸಾಂಸ್ಕೃತಿಕ ಪುರ ಕಾರ್ಯಕ್ರಮಗಳು ಆಯರುಂಡು ಐಡು ದುಂಬು ವೇದಿಕೆಡ ಮಲಮಲ್ಲ ಅಧ್ಯಕ್ಷ ಸ್ಥಾನ ವಹಿಸ್ತೇನಂಚಿನ ಮಾತ ಮಲ ಅಲೆಮಾರಿ ನಿಗಮದ ಅಧ್ಯಕ್ಷ ಅನ್ನೋಕ್ಲು ಪಾತೇರೊಳ್ಳೇರು ಆಂಡ ಇಂಕ ಅನುಭವ ಕಮ್ಮಿ ಆಂಡಲ ಇನಿ ಈ ಮಣ್ಣಿಡು ಬತ್ತದು ಎಂಕ ಒಂಜಿ ದೀಪ ಪೊತ್ತಾದು ರಡ್ಡು ಪಾತೇರ ಅವಕಾಶ ಕೊರಿಯರು ಆಂಡ ಯಾನು ಒಂಜಿ ಎಂಕಲ ಮಣ್ಣಿಡು ನಡತಿನ ಒಂಜಿ ಘಟನೆ ಪನ್ಪೆ ದಾಯ ಪಂಡ ತುಳುನಾಡ ಮಣ್ಣು ಏಪಲ ಪೊಣ್ಣು ಜೋಕ್ಲೇನು ಓ ಭಕ್ತಿ ಮಲ್ತಿನಂದಾಂಡ ಏರ್ಲ ಬುಡಾಂದು ಒಂಜಿ ಪೊಣ್ಣು ಬಾಲೆ ಎಂಕಲ ಮಣ್ಣಿಗೆ ಬತ್ತದು ಒಂಜಿ ಪಾತೆರ ಪಂಡು ಒಂಜಿ ಅನ್ನೆಲ ಮಿಗ್ದೆಲ ಬತ್ತೀನಿ ಬತ್ತದು ಒಂಜಿ ಪಾತೆರ ಪಂಡು ಬತ್ತದು ಎಂಕಡ ಒಂಜಿ ಪ್ರಾರ್ಥನೆ ಮನ್ಪೊಡು ಪಂಡು ಅಪಗ ಯಾನಿಕೆಂಡ ದಾನ ಅಂದ್ಕೆಂಡು ಐಕಾರು ಪಂಡೇರು ಇಂಕ ಮದಿಮೆದ ವಿಚಾರ ಒಂಜಿ ಪ್ರಾರ್ಥನೆ ಐಕೆಂಡ ಸಂತೋಷ ಆತ ದಾನೆ ಐಕ ದಾನೆ ನಂಗೆ ಬಂದಿಮಿಗೆ ದುಃಖ ಪನ್ಪುಣು ದಾಯಕ ಅಂಚ ಪುಣ್ಣ ಬುಲ್ತುಂಡು ಬುಲ್ಪುಣ ಪಲೆ ಪಣೆ ಅಂತ ದಾಯಗಿಂದಿಕೆಂಡ ದಾಯ ಪಂಡ ಎನ್ನ ತಂಗಡಿಗೆ ಫಿಡ್ಸುಂಡು ಅಂಚಾದು ಅಲೆಗೆ ಇತ್ತ ಒಂಜಿ ಭಯ ಉಂಡು ಬರ್ಪಿ 2 ತಿಂಗಳು ಬಕ್ಕಲೆ ಮದಿಮೆ ಉಂಡು ಅಂಚಾದು ಅಲೆಗೆ ಆಣಾಗ ತೆರಿದಿಜಿ ಅಂಚಾದು ಎಂಗೆ ಪೋಡಿಗೆ ಆಪುಂಡು ದಾಯ ಪಂಡ ಆ ಪೊಣ್ಣು ಉಲ್ತ ಪಂಡ ಕೊಡಮಾಣಿ ತಾಯ ಮಣ್ಣದ ಆ ಪೊಣ್ಣು ಬಾಲೆ ಅಂಚೆ ಯಾನೊಂಜಿ ಎದುರು ಉಂತುದು ದಾಲ ಪ್ರಾರ್ಥನೆ ಮನ್ಪುಡೊಂದತ್ತು ಎಂಗ್ಲೆ ತಿರಿನಂದತ್ತು ಎಂಗ್ಲ ಮನಸ್ಸು ಇಚ್ಛೆ ಪ್ರಕಾರ ದೇವಡ ಪ್ರಾರ್ಥನೆ ಮಲ್ತ ಅಪ್ಪ ಕೊಂಜ ಆ ಬಾಲೆಡ ಪಂಡ ಆ ಪೊಣ್ಣು ಬಾಲೆಡ ಪಂಡ
ನಿಕ್ ಧೈರ್ಯ ಎತ್ತಿನಾಂಡ ಇತ್ತೆ ದಾದಾ ಒಂದುಂಡು ಇತ್ತೆ ಮನೆ ಇಂಕ ಐನ ಟ್ಯಾಬ್ಲೆಟ್ ಉಂಡು ಇತ್ತೆ ಅನ್ನ ತಿಂಡಿದ್ದಿಜಿನ್ನಾಂಡ ಇಂಕ ತಿಂಗಳಿಗೆ ಪಿಡಿಸು ಉಪ್ಪುಂಡು ಒಂದು ಪಂಡದ ಪೊನ್ನನ ಅನ್ನೆ ಪನ್ನಂಡು ಅಪ್ಪಗೆ ಅನ್ನ ಪಂಡೆ ನಿಕ್ ಈ ಅಪ್ಪೇನ ನಂಬಿಕೆ ಇತ್ತಿನಾಂಡ ಈ ಮಾತ್ರೆಯನ್ನು ಬುಡುಪೆ ಪಣ್ಣು ಧೈರ್ಯಡು ಒಪ್ಪು ಅಂಚಾ ಪಣ್ಣು ನಿಕ್ ಧೈರ್ಯ ಎತ್ತಿನಾಂಡ ಈ ಅಪ್ಪೆ ಮುಲ್ತ ಮಣ್ಣು ತೀರನ್ನು ಈಗ ಗ್ಯಾರಂಟಿ ನೀನು ಆ ಮಡ್ದಿಜ್ಜಂದೆ ಗುಣ ಮಲ್ಪುಂಡು ಒಂದು ಇಂಜಿ ಪಾತೆರ ಆ ಮನ್ನೆಡು ಪಂಡದು ಪೋಂಡು ಬಂದುಲೆ ನಿಕ್ಕಲು ನಂಬಾಯರು ಪಂಡಿಲಕ್ಕನೆ ಆ ಪೊಣ್ಣು ಬಾಲೆ ಆ ಪೊಣ್ಣು ಆ ಮಾತ್ರೆ ದೆತ್ತೊನಂದೆ 15 ದಿನದಕ್ಕೆ ಬುಡ್ಪೆ ಪಣ್ಣದು ಒಂಜಿ ತಿಂಗೋಲ ಆಂಡಲ ಇಜ್ಜನ ತಿಂಗೋಲ ಆಂಡಲ ಅವು ಪಿಡ್ಸುಪ್ಪುಂಡು ಒಂಜಿ ತಿಂಗೋಲ ಆಂಡಲ ಪಿಡ್ಸಾಯ್ಜಿ ಬತ್ತಿಜಿ 2 ತಿಂಗೋಲು 3 ತಿಂಗೋಲ ಆಂಡು ಕರಿನ ತಿಂಗಳು ಮದಿಮೆ ಆಂಡು ಇನಿ ಮಾತ್ರೆ ತಿನ್ನಂದೆಲ ಆ ಪೊಣ್ಣು ಬಾಲೆ ಇನಿ ಉಲ್ಲಾಸೋಡಿದ್ದು ಪೊರ್ಲುಡುಂಡು ಪಂಡ ನೆಕ್ ಎಂಗಲ ಕ್ಷೇತ್ರುಡು ಜೀರ್ಣೋದ್ಧಾರ ಆತಿಜಿಂದಾಂಡಲ ಬ್ರಹ್ಮಕಲ ಶಾಯಿಜಿಂದಾಂಡಲ ಇಂಚಿನ ನಿಕಲು ಪಂಡ ಈ ಸಾನ್ನಿಧ್ಯೋಡೆಯಾನದೇನು ಸತ್ಯವನ್ನು ಪಂಡ ದಯ ಪಂಡ ಜನಕ್ಕಳು ಒಂಜಿ ಕ್ಷೇತ್ರಕ್ಕೆ ಬೆಲೆ ಎರಬೋಡದು ಅವೇನು ಕಾಸು ಕೊರ್ರೆಬೋಡದು ಜನಕ್ಲಿನ ಮೋಸ ಮನ್ಪೆರಬೋಡದು ಈ ಪಾತ್ರ ಪಣಪಿನತ್ತು ಇಂಚಿನ 100-200 ಮುಟ ಘಟನೆ ಆ ಮಣ್ಣು ನಡತದುಂಡು ಎಂಕ್ಲಿಗೆ ಒಂಜಿ ಎಂಕಲ ಮನಸ್ಸು ಸಂತೋಷ ಆಪುಂದ ದಯ ಪಂಡ ಜೀರ್ಣೋದ್ಧಾರ ಪಿನಿ ಒಂಜಿ ಪೊಡ್ತು ಎಂಗಳು ಎನ್ನೊಂದಿತ್ತ ಎಂಕಲೆ ಭಾರಿ ಅವಮಾನ ಆಂಡು ಹೋರಾಟ ಮಲ್ತ ಕಷ್ಟ ಆಂಡು ದುಃಖ ಆಂಡು ಭಾರಿ ತೊಂದರೆಯನ್ನು ಪೂರ ಅನುಭವಿಸಿಯ ಆಂಡಲ ಎಂಗಳೊಂಜಿ ಪೊರ್ತು ನಿರ್ಧಾರ ಮಲ್ತ ಏರು ತೊಂದರೆ ಕೊರಂಡಲ ದೈವದ ಕೆಲಸ ಮನ್ಪುಂಡು ನಿಘಂಟ ದಯ ಪಂಡ ಒಂಜಿ ಪೊರ್ತು ಪಂತೆ ಎನ್ನ ಜೋಕ್ಲಿಗೆ ತಿನ್ನೇರು ತಿಕ್ಕಿಜ್ಜಿಂಡಲ ಮಲ್ಲೆ ದೈವದ ಕೆಲಸವನ್ನು ಮನ್ಪುಂಡು ಗ್ಯಾರಂಟಿ ದಯ ಪಂಡ ಮಸ್ತ್ ಜನ ಕಾಸು ಮನ್ಪುಣ್ಣ ಕುಳ್ಳೇರು ಬದುಕಡಿ ಯಾನ ಮಲ್ಲಾವಡನ್ನು ತೋಜೋಡು ಪನ್ಪುಪ್ಪೇರು ಆಂಡ ದೈವದ ಅನಾದಿ ಪೋದು ಉಂತುದು ಪೋತಿನ ಮಣ್ಣು ಒಂಜಿ 1000 ವರ್ಷ ಆ ಉಂತುದು ಅಳಿದು ಪೋತಿನ ಮಣ್ಣನ್ನು ಕೂಡ ಮೂಲ ಮಣ್ಣಿಡ ಆರಾಧಾರಪಿನ ದಿನ ಕಾಲೋಡು ನಿಕುಲೆ ಇನ್ನು ತೂಪಿನ ಒಂಜಿ ದಿನಮಾನ ಬರ್ಪಣ ದಾಯ ಪಂಡ ನಮ್ಮ ಮಣ್ಣಿಡ ಸಿರಿನ ಜಾತ್ರೆ ರಕ್ತೇಶ್ವರನ ಧರ್ಮ ನಡವಲಿ ಮಂಚಿನ ಮಾತಂದೂಲ ಈ ಮಣ್ಣಿಡಪ್ಪ ದಯ ಪಂಡ ಈ ಪುಣ್ಯ ಜೋಕ್ಲೆಗೆ ಭವಿಷ್ಯಡು ಧೈರ್ಯಡು ದಯ ಪಂಡ ಈ ಮಣ್ಣಿಡೆ ಒಪ್ಪುಂಡು ಏರ್ಲ ನಂಗೆ ಧೈರ್ಯ ಕೊಡ್ಜಿಂಡಲ್ಲ ಏತೋ ಕಣನಿ ಇರ್ಬತ್ತು ದೆತ್ತಿನ ಪುಣ್ಯ ಜೋಕ್ಲೆಗೆ ದಾದ ಆತನ ಪನ್ಪಿನ ಕಾಲಲ್ಲಿ ಒಪ್ಪುಂಡು ಆ ಪೊರ್ತುಡು ನಮ್ಮ ಅವೇನು ಪನ್ಪ ಅವಡು ಬಂದಲೆ ನಿಕುಲು ಈ ಕೆಲಸವನ್ನು ಪನಿಯರ ಪೋಂಡ ಮಸ್ತುಂಡು ಆಂಡ ನಿಂಗೆ ನಂಬಿಕೆ ಬೋಡಾಯಿನಿ ದಯ ಪಂಡ ಇನಿ ನಮ್ಮ ಮಸ್ತ್ ಜನ ಡಾಕ್ಟರ್ನಕ್ಳು ಹಾಸ್ಪಿಟ್ಲ್ನಕ್ಳು ಮೋಸ ಮನ್ಪುಣ್ಣಿಲ್ಲ ತೂಪ ನಮ್ಮ ದಯ ಪಂಡ ಜನಕ್ಲಿನ ಕಾಸಿನ ಬೋಡು ಬತ್ತು ಇನಿ ದೆತೊನೊಂದು ಐಟು ಮೋಸ ಮನ್ಪುಣ ರೀತಿ ಉಪ್ಪು ಇಜಿಂಡ ಕಲಪಿನಿ ಪನ್ಪಿನ ವಿಚಾರ ಐಟುಪ್ಪು ಮಲಮಲ್ಲ ಪೂಜೆದ ಇಟ್ಟು ಇಂಚಿನ ಬೇತೆ ನೆಟ್ಟು ನಮ್ಮ ಬಡವೀರನ್ನು ದೋಚುನನ್ನು ತೂಪ ಭವಿಷ್ಯಡು ಅವು ಪಾಂತ ಎಂಕಲ ಆ ಮನ್ನಿಡು 100 ಅವರ ಉಂದುದು ಪೋದು ಭವಿಷ್ಯಡು ನಮ್ಮ ಮಾತಿರ್ಲ ಒಂಜಿ ದಿನ ಒಟ್ಟಿಗೆ ಆದ ದಾಯಗ ಪಂಡ ಎಂಗಳು ನಿರ್ಧಾರ ಮಲ್ತದ ಆ ಕ್ಷೇತ್ರಗೂ ಏರ್ನ ಕೈತಡೆಲ್ಲ ನಮ್ಮ ರಿಷಿಟ್ ಪತ್ತದು ಇಲ್ಲಿಲ್ಲಡೆ ಪೋವಾಯ ಒಂಜಿ ಪೊರ್ತು ಎಂಗ್ಲೆ ಅಪಾವಾದ ಬತ್ತಿತ್ತಿನ ಪೂರಡೆಲ್ಲ ಕಾಸಿಕೇನುವೆರಂದು ಅಂಚಾದು ಆ ಪೊರ್ತು ಆ ಸಂದರ್ಭ ಅಂಚಿತ್ತಿನ ಆಂಡ ಇತ್ತು ಎಂಗಳು ನಿರ್ಧಾರ ಮಲ್ತ ನಿಕ್ಲೆ ಗೊತ್ತುಪಡು ನಮ್ಮ ಕೈತಳ್ಳಿ ಒಂಜಿ ಮಹಾವಿಷ್ಣು ಕ್ಷೇತ್ರ ಆಪುಂಡು ಧೂಮವತ್ತಿನ ಕ್ಷೇತ್ರಗಳು ಉಂಡು ಭವಿಷ್ಯಡು ನನ ಎಂಗಳು ನಿರ್ಧಾರಿಂచిన ಮಲ್ತ ಬಂಡ ವಾ ಇಲ್ಲಡೆಲ ಎಂಗಳು ರಿಸೀಟ್ ಪತ್ತೊಂದು ಪೋವಾಯ ಆಂಡ ಒಂಜಿ ದಿನ ಆ ಕ್ಷೇತ್ರ ಎಕ್ಕ ನಮ್ಮ ಊರು ದಕ್ಲೆಗೆ ಮಾತ ಕಷ್ಟೊಲ್ಲ ದುಃಖಲ ಪರಿಹಾರ ಆಪಿನ ದಿನಕ್ಕೂ ನಂಗೆ ದೂರ ಇಜ್ಜಿ ಪನೊಂದು ಅವಕಾಶ ಕೊನ ನಿಕ್ಲೆಗೆ ಮಾತ್ರ ಧನ್ಯವಾದ ಪಣದು ರೀತಿ ಕಾರ್ಯಕ್ರಮದ ದುಂಬತ್ತಗ ನಮ್ಮ ಸಮಿತಿ ಗತ ವರ್ಷಡು ನಡತೊಂದು ಬತ್ತಿನಂಚಿನ ಸಾದಿ ಎಂಚ ಐತ ಬಗ್ಗೆ ಸಂಕ್ಷಿಪ್ತವಾದ ವರದಿ ಮೂಲಕ ಕೊರಿಯರುಲ್ಲೇರೆಂಗಳ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ನಂಚಿನ ಪ್ರವೀಣ್ ರೈ ಬೇರು ಶ್ರೀ ಕೊರಗತನಿಯ ಸೇವಾ ಸಮಿತಿ ರಿಜಿಸ್ಟರ್ ಕೆರಬಲ್ಗುಡ್ಡೆ ವಿಜಯನಗರ ಚೆಮ್ಮುಗುಡ್ಡೆ ಇದರ 44ನೇ ವಾರ್ಷಿಕ ಕೋಲೋತ್ಸವ ಸಮಾರಂಭದ ಈ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವ ಅತಿಥಿ ಗಣ್ಯರಿಗೆ ವಂದನೆಗಳನ್ನು ಸಲ್ಲಿಸುತ್ತಾ ನಮ್ಮ ಸಮಿತಿಯ ಕಳೆದ ಸಾಲಿನ ವರದಿಯನ್ನು ತಮ್ಮ ಮುಂದಿಡುತ್ತಿದ್ದೇನೆ. ಪ್ರಸಕ್ತ ಸಾಲಿನಲ್ಲಿ ಶ್ರೀಯುತ ನಾರಾಯಣ್ ಬಿ ಇವರ ಅಧ್ಯಕ್ಷತೆಯಲ್ಲಿ ಈ ಕೆಳಗಿನ ಕಾರ್ಯ ಚಟುವಟಿಕೆಯನ್ನು ಸಮಿತಿಯ ಸಹಕಾರದೊಂದಿಗೆ ನಡೆಸಿಕೊಂಡು ಬಂದಿದ್ದೇವೆಂದು ಹೇಳಲು ಇಚ್ಛಿಸುತ್ತಿದ್ದೇನೆ. ಸಹೋದರ ಸಹೋದರಿ ಭಾತೃತ್ವದ ರಕ್ಷಾಬಂಧನ ಕಾರ್ಯಕ್ರಮವನ್ನು ನಡೆಸಿಕೊಂಡು ಬಂದಿದ್ದೇವೆ. ಸ್ವಾತಂತ್ರ್ಯ ದಿನಾಚರಣೆಯಂದು ಸ್ಥಳೀಯ ಅಂಗನವಾಡಿ ಶಾಲಾ ಮಕ್ಕಳೊಂದಿಗೆ ಸಮಿತಿಯ ಸರ್ವ ಸದಸ್ಯರು ಪಾಲ್ಗೊಳ್ಳುವ ಮೂಲಕ ಆಚರಿಸುತ್ತಿದ್ದೇವೆ. ಪರಿಸರದಲ್ಲಿರುವ ತೀರಾ ಬಡತನದಲ್ಲಿರುವ ಕುಟುಂಬಗಳಿಗೆ ವೈದ್ಯಕೀಯ ಖರ್ಚು, ವಿದ್ಯಾಭ್ಯಾಸದ ಬಗ್ಗೆ ಧನ ಹಾಗೂ ಬಡತನದಲ್ಲಿರುವ ಕುಟುಂಬದ ವ್ಯಕ್ತಿಗಳು ಮೃತಪಟ್ಟ ಸಂದರ್ಭದಲ್ಲಿ ಅಂತ್ಯ ಸಂಸ್ಕಾರದ ಖರ್ಚನ್ನು ಸಮಿತಿಯ ವತಿಯಿಂದ ಭರಿಸಿದ್ದೇವೆ. ಬಡ ಹೆಣ್ಣು ಮಗಳ ಮದುವೆಗೆ ಆರ್ಥಿಕ ಸಹಾಯವನ್ನು ನೀಡಿದ್ದೇವೆ. ಇತ್ತೀಚಿನ ದಿನಗಳಲ್ಲಿ ಪುಣ್ಯಕ್ಷೇತ್ರಗಳಿಗೆ ಅನ್ಯಾಯವೆಸಗಿದ್ದನ್ನು ಮನಗಂಡು ಸಮಿತಿಗೆ CCTVಯನ್ನು ಅಳವಡಿಸಿದ್ದೇವೆ. ಕೊರೋನಾ ಮಹಾಮಾರಿಯಿಂದ ಲಾಕ್ಡೌನ್ ಆದ ಸಂದರ್ಭದಲ್ಲಿ ಪರಿಸರದ ಸುಮಾರು 300 ಮನೆಗಳಿಗೆ ಜಾತಿ ಮತ ಭೇದ ನೋಡದೆ ತಲಾ 10 kg ಅಕ್ಕಿಯನ್ನು ಸಮಿತಿಯ ವತಿಯಿಂದ ವಿತರಣೆ ಮಾಡಿದ್ದೇವೆ. ಹಾಗೂ ಕೊರೋನಾ ಬಾಧಿತ ಮನೆಗಳಿಗೆ ರೇಷನ್ ಕಿಟ್ಟನ್ನು ನೀಡಿದ್ದೇವೆ.
ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿಯ ಮಹತ್ವಾಕಾಂಕ್ಷಿ ಯೋಜನೆಯಲ್ಲಿ ಒಂದಾದ ಆಯುಷ್ಮಾನ್ ಕಾರ್ಡನ್ನು ಸುಮಾರು 350 ಮಂದಿಗೆ ಉಚಿತವಾಗಿ ನೋಂದಣಿ ಮಾಡಿ ವಿತರಣೆ ಮಾಡಿದ್ದೇವೆ. ಕ್ಷೇತ್ರದಲ್ಲಿ ಅಗಿಲು ಸೇವೆ ಹಾಗೂ ಇನ್ನಿತರ ಸೇವೆಗಳು ನಿರಂತರವಾಗಿ ನಡೆಯುತ್ತಿದ್ದು, ಭಕ್ತಾಭಿಮಾನಿಗಳಿಗೆ ಮಳೆಗಾಲದ ಸಂದರ್ಭದಲ್ಲಿ ತೊಂದರೆ ಉಂಟಾಗಿದ್ದು, ಆದ್ದರಿಂದ ನೂತನವಾದ ಮೇಲ್ಛಾವಣಿಯನ್ನು ಸುಮಾರು 8 ಲಕ್ಷದ ಅಂದಾಜು ವೆಚ್ಚದಲ್ಲಿ ಅಳವಡಿಸಲಾಗಿದೆ. ಕುತ್ತಾರು ಶ್ರೀ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೇವಸ್ಥಾನ ಗಣೇಶೋತ್ಸವಕ್ಕೆ ಇದರ ಸೊಬಗನ್ನು ನೀಡುವ ಉದ್ದೇಶದಿಂದ ದಾರಿದೀಪದ ವ್ಯವಸ್ಥೆಯನ್ನು ನಡೆಸಿರುತ್ತೇವೆ. ಸಮಿತಿಯ ಪಕ್ಕದಲ್ಲಿರುವ ಪುರಾತನ ಕಾಲದ ನಾಗಬಣವು ಅಜೀರ್ಣ ವ್ಯವಸ್ಥೆಯಲ್ಲಿದ್ದು, ಅದರ ಜೀರ್ಣೋದ್ಧಾರ ಕಾರ್ಯವನ್ನು ನಡೆಸುವ ಬಗ್ಗೆ ಸಮಿತಿಯು ಚಿಂತನೆ ಮಾಡಿದ್ದು, ಈಗಾಗಲೇ 1 ದಿನದ ಹಾರುಡ ಪ್ರಶ್ನೆಯನ್ನು ಮಾಡಿರುತ್ತೇವೆ. ಮುಂದಿನ ದಿನಗಳಲ್ಲಿ ಊರ ಹಾಗೂ ಪರ ಊರಿನ ಎಲ್ಲ ಆಸ್ತಿಕ ಬಾಂಧವರನ್ನು ಒಟ್ಟುಗೂಡಿಸಿ ಜೀರ್ಣೋದ್ಧಾರ ಕಾರ್ಯ ನಡೆಸುವುದೆಂದು ಸಂಕಲ್ಪ ಮಾಡಲಾಗಿದೆ. ನಮ್ಮ ಪರಿಸರದ ಧಾರ್ಮಿಕ ಕೇಂದ್ರ ದೈವ ದೇವಸ್ಥಾನಗಳೊಂದಿಗೆ ನಿಕಟ ಸಂಪರ್ಕವನ್ನು ಇಟ್ಟುಕೊಂಡಿದ್ದು, ಅವುಗಳ ಯಾವುದೇ ಪುಣ್ಯ ಕಾರ್ಯಗಳಲ್ಲಿ ಭಾಗವಹಿಸಿಕೊಂಡು ಸಹಕಾರ ನೀಡಿರುತ್ತೇವೆ. ಪ್ರಸಕ್ತ ಸಾಲಿನಲ್ಲಿ ನಮಗೆ ಸಹಕರಿಸಿದ ಸರ್ವ ಭಕ್ತಾಭಿಮಾನಿಗಳಿಗೂ, ಸಮಿತಿಯ ಸರ್ವ ಪದಾಧಿಕಾರಿಗಳಿಗೂ ಹಾಗೂ ಸರ್ವ ಸದಸ್ಯರಿಗೂ ಈ ಸಂದರ್ಭದಲ್ಲಿ ಹೃದಯಪೂರ್ವಕ ಕೃತಜ್ಞತೆಗಳನ್ನು ಅರ್ಪಿಸುತ್ತಾ, ಮುಂದಕ್ಕೂ ಸಮಿತಿಯ ಸರ್ವ ಕಾರ್ಯಕ್ರಮಗಳಿಗೆ ತಮ್ಮೆಲ್ಲರ ಪೂರ್ಣ ಸಹಕಾರವನ್ನು ಬಯಸುತ್ತಾ, ಶ್ರೀ ಕೊರಗತನಿ ಹಾಗೂ ಶ್ರೀ ಗುಳಿಗ ದೈವದ ಅನುಗ್ರಹ ತಮ್ಮ ಮೇಲೆ ಇರಲಿ ಎಂದು ಆಶಿಸುತ್ತಾ ಈ ಚಿಕ್ಕ ವರದಿಯನ್ನು ಕೊನೆಗೊಳ್ಳುತ್ತೇನೆ. ಸರ್ವೇ ಜನ ಸುಖಿನೋ ಭವಂತು. ಇದೀಗ ಕಾರ್ಯಕ್ರಮದ ಮುಂದಕ್ಕೆ ನಮ್ಮನ್ನೆಲ್ಲ ಉದ್ದೇಶಿಸಿ ಶ್ರೀ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಅಧ್ಯಕ್ಷರು, ರಾಜ್ಯ ಅರೆ ಅಲೆಮಾರಿ ಅಭಿವೃದ್ಧಿ ನಿಗಮ, ಕರ್ನಾಟಕ ಸರ್ಕಾರ, ಇವರು ನಮ್ಮನ್ನೆಲ್ಲ ಉದ್ದೇಶಿಸಿ ಮಾತಾಡಬೇಕಾಗಿ ವಿನಂತಿ ಮಾಡಿಕೊಳ್ತಾ ಇದ್ದೇನೆ. ಕೊರಗಜ್ಜ ನನ್ನ ನಂಬದಿರೋರು ಯಾರೂ ಇಲ್ಲ. ತುಳುನಾಡಿನಲ್ಲಿ ಪಕ್ಕನೆ ನಾವು ಯಾವುದೇ ರೀತಿಯಾದ ಕಷ್ಟ ನಷ್ಟಗಳಿಗೆ ಒಳಗಾದಾಗ, ಅಥವಾ ಭಾಳ ಮುಖ್ಯವಾಗಿ ಯಾವುದೇ ಒಂದು ವಸ್ತು ನಮ್ಮ ಕೈಯಿಂದ ಎಲ್ಲಾದರೂ ತಪ್ಪಿ ಹೋದಾಗ ಕೂಡ ಒಂದು ಅಜ್ಜ ನೀ ಕೊಂಜಿ ಬೀಡದೀಪೆ ಅಂತ ಹೇಳಿದ ತಕ್ಷಣ ಏನೋ ಒಂದು ಮಹಿಮೆಯ ಥರ ನಮಗೆ ಭಾಳಷ್ಟು, ನನಗೂ ಕೂಡ ಭಾಳಷ್ಟು ವೈಯಕ್ತಿಕ ಅನುಭವಗಳು ಆಗಿರುವಂಥದ್ದು. ಈ ರೀತಿಯಾದ ಒಂದು ಕಾರಣಿಕದ ಶಕ್ತಿ ನೆಲೆದಿಕ್ಕತಕ್ಕಂಥ ಈ ಒಂದು ಸ್ಥಳದಲ್ಲಿ ಈ ನಡೆಯುತ್ತಿರುವಂಥ ಈ ಪುಣ್ಯ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದ ಎಲ್ಲರಿಗೂ ಕೂಡ ಕೊರಗತನಿಯ ಒಳ್ಳೆಯದನ್ನು ಮಾಡಲಿ ಅಂತೇಳಿ ಪ್ರಥಮವಾಗಿ ಬಲಭಕ್ತಿಯಿಂದ ಅತ್ಯಂತ ಪ್ರಾಮಾಣಿಕವಾಗಿ ಪ್ರಾರ್ಥನೆಯನ್ನು ಮಾಡುತ್ತಾ, ಈ ಒಂದು ಸಂದರ್ಭದಲ್ಲಿ ಕೊರಗತನಿಯ ಸೇವಾ ಸಮಿತಿಯವರು ಕೇವಲ ಪೂಜಾ ಕಾರ್ಯ ಅಥವಾ ಧಾರ್ಮಿಕ ಕಾರ್ಯಕ್ಕೆ ಸೀಮಿತವಾಗಿರದೆ ಸಾಮಾಜಿಕ ಚಟುವಟಿಕೆಗಳನ್ನು ಕೂಡ ತಮ್ಮನ್ನು ತಾವು ತೊಲಗಿಸಿಕೊಂಡು ಈ ಭಾಗದಲ್ಲಿ ಒಂದು ಒಳ್ಳೆಯ ಸಂಘಟನೆಯಾಗಿ ಶ್ರೀ ಕೊರಗತನಿಯ ಸೇವಾ ಸಮಿತಿಯು ಕಳೆದ 44 ವರ್ಷಗಳಲ್ಲಿ ಈ ಒಂದು ಭಾಗದಲ್ಲಿ ಕೆಲಸ ಮಾಡುತ್ತಿರುವಂಥದ್ದನ್ನು ನೋಡಿದಾಗ ಬಹಳ ಖುಷಿಯಾಗ್ತಿದೆ. ಯಾವತ್ತೂ ಕೂಡ ಒಂದು ಸಂಘ ಅಥವಾ ಒಂದು ಸಂಸ್ಥೆ ಅಥವಾ ಒಂದು ವ್ಯಕ್ತಿ ಸಾಮಾಜಿಕವಾಗಿ ತನ್ನನ್ನು ತಾನು ತೊಡಗಿಸಿಕೊಂಡರೆ ಸಮಾಜ ಆ ವ್ಯಕ್ತಿಯನ್ನು ಅಥವಾ ಸಂಘವನ್ನು ಅಥವಾ ಸಂಸ್ಥೆಯನ್ನು ಸಮಾಜ ಗುರುತಿಸ್ತದೆ, ಜೊತೆಗೆ ಗೌರವಿಸ್ತದೆ. ಆ ರೀತಿಯಾದ ಒಂದು ಗೌರವಕ್ಕೆ ಪಾತ್ರವಾದ ಸಮಿತಿಯು ಕೂಡ ಶ್ರೀ ಕೊರಗತನಿಯ ಸೇವಾ ಸಮಿತಿಯಾಗಿದೆ. ಈ ಒಂದು ಸಮಿತಿಯಿಂದ ಇನ್ನಷ್ಟು ಒಳ್ಳೊಳ್ಳೆಯ ದೇವತಾ ಕಾರ್ಯಕ್ರಮ ಆಗಲಿ. ಇವತ್ತು ನಮಗೂ ಕೂಡ ಒಂದು ಜವಾಬ್ದಾರಿ ಕೊರಗಜ್ಜನ ದಯದಿಂದ, ನಾವು ನಂಬುವಂಥ ದೈವದೇವರ ದಯದಿಂದ ಇವತ್ತು ರಾಜ್ಯ ಸರ್ಕಾರ ನಮಗೂ ಕೂಡ ಒಂದು ಅಲೆಮಾರಿ ಮತ್ತು ಅರೆ ಅಲೆಮಾರಿ ಅಭಿವೃದ್ಧಿ ನಿಗಮದ, ಯಾವತ್ತೂ ಕೂಡ ನಾವು ಇಲ್ಲಿ ವಿದ್ಯಾರತ್ನ ವಿದ್ಯಾಸಂಸ್ಥೆಯ ಅಧ್ಯಕ್ಷರು ಅಂತೇಳಿ ಭಾಗವಹಿಸ್ತೀವಿ ಅಥವಾ ಇನ್ನಿತರ ಸಂಘ ಸಂಸ್ಥೆಗಳ ಹೆಸರಿನಲ್ಲಿ ಭಾಗವಹಿಸ್ತೀವಿ. ಆದರೆ ಇವತ್ತು ಕರ್ನಾಟಕ ಸರ್ಕಾರದ ಅಲೆಮಾರಿ ಮತ್ತು ಅರೆ ಅಲೆಮಾರಿ ನಿಗಮದ ಅಧ್ಯಕ್ಷನಾಗಿ ಇಲ್ಲಿ ಸಭೆಗೆ ನಾನು ಬರಲಿಕ್ಕೆ ಬಹಳ ಸಂತೋಷ ಪಡ್ತೀನಿ. ಯಾಕೆ ಅಂತೇಳಿದರೆ, ನಾವು ಸಮಾಜದಲ್ಲಿ ಯಾವತ್ತೂ ಕೂಡ ಒಂದು ಪ್ರತಿಫಲಾಪೇಕ್ಷವಿಲ್ಲದೆ ನಾವು ಕೆಲಸವನ್ನು ಮಾಡ್ತಾ ಹೋದಾಗ ದೇವರು ಇನ್ನೊಂದು ಕಡೆಯಿಂದ ನಮಗೆ ದಾರಿಯನ್ನು ತೋರಿಸ್ತಾರೆ. ಒಟ್ಟಿನಲ್ಲಿ ನಾವೆಲ್ಲರೂ ಕೂಡ ಸಮಾಜಮುಖಿಯಾಗಿ ನಾವು ನಮ್ಮನ್ನು ತೊಡಗಿಸಿಕೊಳ್ಬೇಕು ಅಂತೇಳಿ ಸಂದರ್ಭದಲ್ಲಿ ಹೇಳುತ್ತಾ, ಅಲೆಮಾರಿ ಮತ್ತು ಅರೆ ಅಲೆಮಾರಿ ಅಂತ ಹೇಳಿದ್ದಕ್ಕೆ ಒಂದು ಮಾತನ್ನು ಹೇಳ್ತೇನೆ. ಸುಮಾರು 46 ಜಾತಿ ಸಮುದಾಯ ಇರತಕ್ಕಂಥ ನಮ್ಮ ನಿಗಮ, 46 ಜಾತಿ ಸಮಾಜದಲ್ಲಿ ಈ ಭಾಗದಲ್ಲಿ ಯಾರಾದರೂ ನಮ್ಮವರು ಜೋಗಿ ಸಮಾಜದವರು ಮತ್ತು ಗೊಲ್ಲ ಸಮಾಜ, 2 ಸಮಾಜ ನಮ್ಮ ನಿಗಮಕ್ಕೆ ಬರ್ತದೆ. ಬಹಳಷ್ಟು ಯೋಜನೆಗಳು ನಮ್ಮ ಈ ಒಂದು ನಿಗಮದಲ್ಲಿದೆ. ಅದರ ಯಾರಾದರೂ ನಮ್ಮ ಪರಿಚಯದವರು ಗೊಲ್ಲ ಅಂದರೆ ಯಾದವ ಅಂತಲೂ ಕೂಡ ಕರೀತಾರೆ. ಯಾದವ ಅಥವಾ ಜೋಗಿ ಸಮುದಾಯದವರು ಯಾರಾದರೂ ಇದ್ದರೆ ನಮ್ಮ ನಿಗಮದಿಂದ ಅದರ ಸದುಪಯೋಗವನ್ನು ಕೂಡ ಪಡೆಯಬಹುದು. ಈಗ ನಾನು ವ್ಯಾಘ್ರ ಚಾಮುಂಡೇಶ್ವರಿ ಉಳ್ಳಾಲದ ಒಂದು ಕಾರ್ಯಕ್ರಮಕ್ಕೆ ಹೋದೆ.
ಆಗ ಅಭಿನಂದನೆ ಮಾಡುವಾಗ ನಿತಿನ್ ಕುಮಾರ್ ನಮ್ಮ ಮೀನುಗಾರಿಕಾ ನಿಗಮದ ಅವರಿಗೂ ಕೂಡ ಅದೇ ಅಭಿನಂದನೆ ಇತ್ತು, KT ಸುವರ್ಣಗೆ ಅಭಿನಂದನೆ ಇತ್ತು. ಆವಾಗ ಭರತ್ ಉಲ್ಲಾಲ್ ನಮ್ಮ ಮಗುವೀರ ಸಂಘದ ಅಧ್ಯಕ್ಷರು ಹೇಳಿದ್ದು, ಬಂದರಿನಲ್ಲಿ ಕೆಲವು ಬೆಸ್ತರು ಇದ್ದಾರೆ ಅಂತೇಳಿ. ಬೆಸ್ತರು ಕೂಡ ನಮ್ಮ ಕಮ್ಯುನಿಟಿ ಇದು ನಿಗಮದಲ್ಲಿ ಬರ್ತಾರೆ. ಆ ಒಂದು ಕಮ್ಯುನಿಟಿ ಕೂಡ ನಾನು ಹೇಳಿದೆ 15 ಫ್ಯಾಮಿಲಿ ಇದ್ದಾರೆ ಅಂತೇಳಿ ನಾನು ಹೇಳಿದೆ. ನಾವು ನಾಳೆ 2-3 ದಿವಸದಲ್ಲಿ ಅಲ್ಲಿ ಹೋಗಿ ವಿಚಾರಿಸಿ ಅವರಿಗೆ ಏನಾದರೂ ಒಂದು ವ್ಯವಸ್ಥೆಯನ್ನು ಮಾಡೋಣ ಅಂತೇಳಿ. ಒಟ್ಟಿನಲ್ಲಿ ನಮ್ಮ ಈ ಒಂದು ಜವಾಬ್ದಾರಿಯನ್ನು ನಿರ್ವಹಿಸುತ್ತ ಸಂದರ್ಭದಲ್ಲಿ ನಾನು ದೇವರಲ್ಲಿ ಪ್ರಾರ್ಥನೆಯನ್ನು ಮಾಡ್ತೀನಿ. ಇವತ್ತು ಬೇರೆ ಬೇರೆ ಜಿಲ್ಲೆಗಳಿಗೆ ಪ್ರವಾಸವನ್ನು ಮಾಡುತ್ತಿರೋ ಸಂದರ್ಭದಲ್ಲಿ ಇವತ್ತು ಸಾಮಾಜಿಕ ಜೀವನದಲ್ಲಿ ಅತ್ಯಂತ ಶೋಚನೀಯ ಮತ್ತು ಮೂಲಭೂತ ಸೌಕರ್ಯದ ವಂಚಿತರಾಗಿದ್ದದೊಂದು ಸಮಾಜ ಇದ್ದರೆ ಅದು ಅಲೆಮಾರಿ ಮತ್ತು ಅಲೆಮಾರಿ ಸಮಾಜ ಅಂತೇಳಿ ನಾನು ಮೊದಲೇ ತಿಳ್ಕೊಂಡವ. ಇವತ್ತು ಕೂಡ ಅದನ್ನು ಕಣ್ಣಾರೆ ಕಂಡು ನಾನು ಬಹಳಷ್ಟು ಕಡೆ ಹೋದಂಥ ಸಂದರ್ಭದಲ್ಲಿ ತಿಳ್ಕೊಂಡಿದ್ದೇನೆ. ಅವರಿಗೆ ನನ್ನಿಂದ ಆಗುವಷ್ಟು ಪ್ರಾಮಾಣಿಕವಾಗಿ ಅವರ ಸೇವೆಯನ್ನು ಮಾಡಲಿಕ್ಕೆ ನಾನು ಕಟಿಬದ್ಧನಾಗಿದ್ದೇನೆ ಅಂತೇಳಿ ಪುಣ್ಯಕ್ಷೇತ್ರದಲ್ಲಿ ಹೇಳುತ್ತಾ, ನಿಮ್ಮೆಲ್ಲರ ಆಶೀರ್ವಾದವು ಕೂಡ ನಮ್ಮ ಮೇಲೆ ಇರಲಿ. ಬರತಕ್ಕಂಥ ದಿನಗಳಲ್ಲಿ ನಾವೆಲ್ಲರೂ ಕೂಡ ಸಮಾಜಮುಖಿಯಾಗಿ ನಮ್ಮನ್ನು ನಾವು ತೊಡಗಿಸಿಕೊಳ್ಳೋಣ ಅಂತ ಹೇಳುತ್ತಾ, ಈ ಸಂದರ್ಭದಲ್ಲಿ ವೇದಿಕೆಗೆ ಕರೆದು 2 ಮಾತನಾಡಲಿಕ್ಕೆ ಅವಕಾಶ ಮಾಡಿಕೊಟ್ಟಂಥ ಈ ಒಂದು ಶ್ರೀ ಕೊರಗರ್ತನಿಯ ಸೇವಾ ಸಮಿತಿಯ ಅಧ್ಯಕ್ಷರಿಗೆ, ಪದಾಧಿಕಾರಿಗಳಿಗೆ, ಸರ್ವ ಸದಸ್ಯರಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ ಮತ್ತೊಮ್ಮೆ ಶ್ರೀ ದೇವರಲ್ಲಿ ಎಲ್ಲರಿಗೂ ಕೂಡ ಒಳ್ಳೆಯದು ಮಾಡಲಿ ಅಂತ ಪ್ರಾರ್ಥನೆ ಮಾಡುತ್ತಾ, ರವಿ ರೈ ಟ್ರಸ್ಟಿ ಗೋವಿಂದಾಶ ಟ್ರಸ್ಟ್ ಬಿಜಗುರಿ ಸಭೆಯನ್ನು ಉದ್ದೇಶಿಸಿ 2 ಮಾತುಗಳನ್ನು ಆಡಬೇಕಾಗಿ ವಿನಂತಿ ಮಾಡಿಕೊಳ್ತೇವೆ. ಜೀವಮಾನಡು ದಕ್ಷಿಣ ಕನ್ನಡ ಜಿಲ್ಲೆಡು ನಮ್ಮ ಪುಟ್ಟದನವೇ ನಮ್ಮ ಪುಣ್ಯ ದಾಯನ್ ಪಂಡದಾಂಡ ಈ ಬಾಗುಡಿಪುನಂಚಿನ ಮಾತ ದೈವದೇವರನ ಕಾರ್ಣಿಕ ಮಾತೆರೆಗಳ ಗೊತ್ತಿತ್ತಿನ ವಿಷಯ ಆಂಡ ಕೊರಗಜ್ಜೆ ಈ ಬಾಗೋಡು ಏತು ಕಾರ್ಣಿಕೊಡು ನಡತೊಂದು ಪಂಡದು ನಂಗೆ ಮಾತೆರೆಗಳ ಗೊತ್ತಿತ್ತಿನ ವಿಷಯ. ಅಜ್ಜನ ಕಾರ್ಣಿಕೊಡು ಏತೇತು ಎಂಚೆಂಚಿನ ಕೆಲಸ ಕಾರ್ಯಗಳು ಆತನೆಲ್ಲ ನಂಗೆ ಮಾತ ಗೊತ್ತಿತ್ತಿನ ವಿಷಯ. ಆಯ್ತು ಒಟ್ಟಿಗೆ ಈ ಬಾಗೋಡು ಕರಿನ 44 ವರ್ಷದಂಚಿ ಕೊರಗತನಿಯ ಸೇವಾ ಸಮಿತಿಯಿಂದ ಕಟ್ಟೊಂದು ಈ ಭಾಗದ ಮಾತ ಹಿಂದೂ ಬಾಂಧವ್ಯರನ್ನು ಒಟ್ಟು ಸೇರಿಸಂದು ಕೇವಲ ಮುಲ್ಪ ಅಜ್ಜನ ಕೋಲ ನೇಮೋತ್ಸವ ಮಲ್ಪನೆ ಮಾತ್ರ ಸಾಮಾಜಿಕವಾದ ಧಾರ್ಮಿಕವಾದ ಮಾತೆರೆಗಳ ಒಂಜಿ ಸಮಾಜ ಸೇವೆ ಮಲ್ಪನಂಚಿನ ಸಂಘಟನೆ ಕಟ್ಟದು ಈ ಕೊರಗತನಿಯ ಸೇವಾ ಸಮಿತಿ ತಕ್ಕಲು ಸಮಾಜ ಸೇವೆ ಮಲ್ತೊಂದುಲ್ಲೇರು ಅಕ್ಕಲಿಗೆ ಮಾತೆರೆಗಳ ಆಯ್ತ ಪದಾಧಿಕಾರಿಗಳಿಗೆ ಯಾನು ವಂದನೆ ಸಲ್ಲಿಸ ಒಂದುಲ್ಲೆ. ಯಾನು ಒಂಜಿ ವಿಷಯದ ಬಗ್ಗೆ ಪನ್ಪೆ ದಾದ ಬಂಡ ಎನ್ನ ಪುದಾರ್ದೊಟ್ಟಿಗೂ ಗೋವಿಂದಾಶ್ರಮದ ಟ್ರಸ್ಟಿಯಿಂದ ಬರೆತೇರು ನಿಕ್ಲೆ ಮಾತೆರೆಗಳ ಗೊತ್ತಿಪ್ಪು ಅಕ್ಕನಕ್ಲೆ ನೆತ್ತ ಮುಲ್ಪಾಡ್ದು ಸುಮಾರು 9 ಕಿಲೋಮೀಟ್ರ್ ದೂರಡು ಒಂಜಿ ಗೋಶಾಲೆ ಉಂಡು. ಗೋಶಾಲೆಡು 350 ಪೆತ್ತಲುಲ್ಲ. ನಮ್ಮ ಹಿಂದೂ ಬಾಂಧವರಿಗೆ ಕಣ್ಣಿಗೆ ತೋಜುನಂಚಿನ ದೇವೇರು ಪಂಡ ಗೋವು. ನಮ್ಮ ಅಪ್ಪನ ಪೇರನ್ನು 1-2 ವರ್ಷ ಪರ್ಯಂತಾಂಡ ನಮ್ಮ ಜೀವನ ಪರ್ಯಂತ ಆ ಗೋವುಲಿನ ಪೇರು ಪರ್ದು ನಮ್ಮ ಬದುಕೊಂದುಲ್ಲ. ಇನ್ನಿತ ದುಂಬು ಮಾತ ಮಲ್ಲ ಮಲ್ಲ ಕುಟುಂಬ ಎತ್ತರು ಆ ಕುಟುಂಬಡು ಮಾತೆರ್ಲ ಇಲ್ಲಲು ಪೆತ್ತನ ಮಾತ ಸಾಂಕೊಂದಿತ್ತೇರು ಆಂಡ ಇನ್ನಿತ ಕಾಲಸ್ಥಿತಿ ಬದಲಾತಂಡು ನಮ್ಮ 5 ಸೆನ್ಸ್ 10 ಸೆನ್ಸಿಡು ಬದುಕು ನಕಲೆಗೆ ನಂಗೆ ಈ ಪೆತ್ತನ ಪುರ ಇಲ್ಲಲು ಸಾಂಕೆರೆ ಸಾಧ್ಯಜ್ಜಿ ಆಂಡ ಇಂಚಿನ ನಿರ್ಗತಿಕಾಯನಂಚಿನ ಮಾತ ಪೆತ್ತಲೇನು ಒಂಜಿ ವಿಶ್ವ ಹಿಂದೂ ಪರಿಷತ್ತಾದ ಹಿರಿಯಾಕಲು ಒಟ್ಟು ಸೇರಿದು ಒಂಜಿ 10 ಎಕರೆ ಜಾಗಿಡು ಗೋಶಾಲೆಯನ್ನು ಮಲ್ತದೇರು ನಿಕ್ಲು ಮಾತೆರ್ಲ ಒಂಜಿ ಗೋಶಾಲೆಗೆ ವಾ ಏಪಾಂಡ್ಲ ಒಂಜಿ ದಿನ ಭೇಟಿ ಕೊರಡು ಐ ನಿಕ್ಲು ಮಾತೆರ್ಲ ತೂವೋಡು ಪಂಪನೊಂಜಿ ವಿನಂತಿ ದಾಯ ಪಂಡ ಇತ್ಯದ ಕಾಲತಿಟ್ಟು ಜೋಕುಲು ಸಹ ಗೋಶಾಲೆ ಪೆತ್ತ ಪಂಡ ದಾದಂದು ಗೊತ್ತಿಂಚಿನ ಪರಿಸ್ಥಿತಿ ಆತಂಡು 3 ಕೋಟಿ ದೇವತೆಯಲ್ಲಿ ಮಾತ ಗೋವುದೊಟ್ಟು ಗುಲ್ಲೇರು ನಮ್ಮ ಹಿರಿಯಾಕಲು ಪಂತೇರು ಆಂಡ ಇನ್ನಿತ ರಾಜಕಾರಣ ಆದಿಪ್ಪು ಸಮಾಜ ಸೇವೆ ಆಪು ಒವ್ವೇ ಆದಿಪ್ಪು ನಮ್ಮ ಕೇವಲ ಬಾಯಿಡು ಪಾತೆರ್ನಂಚಿನ ಮಾತ್ರ ಆತಂಡು ಆ ಗೋ ಸೇವೆ ಪಂಪು ನಾವು ಭಾರಿ ಕಮ್ಮಿ ಆತಂಡು ದಯದೀದು ನಮ್ಮ ಇಲ್ಲಲು ನಮ್ಮ ಜೋಕುಲೆಗೆ ಬರ್ತ್ಡೇ ಕಾರ್ಯಕ್ರಮನ ಅಂತಿನ ಓವೇ ಗೌಜಿ ಗಮ್ಮತ್ತದ ಕಾರ್ಯಕ್ರಮ ನಮ್ಮ ಇಲ್ಲಲು ಮಾತ ಮಲ್ಪ ಆಯ್ತು ಒಟ್ಟುಗು ಒಂಜಿ ದಾದಾಂಡಲ ಒಂಜಿ ಗೋವುಗು ಒಂಜಿ ಸೂಡಿ ಬೈ ಕೊರ್ಪುನಂಚಿನಾಂಡಲ ಸೇವೆ ಮಲ್ತಂದ್ರ ನಿಕ್ಲು ಮಹಾಮಲ್ಲ ಸೇವೆ ದಾಯ ಪಂಡ ಈ ವಿಷಯನ ಮೂಲ್ಯನ ಪಣ್ಣೊಂದುಲ್ಲೆ ದಾಯ ಪಂಡ ನಮ್ಮನ್ನು ಮಾತ ಹಿಂದೂ ಬಾಂಧವ್ಯರನ್ನು ಒಟ್ಟು ಸೇರಿಸೋದು ಪನೊಡುಂದಾಂಡ ಇಂಚಿನ ಒನಾಲ ಒಂಜಿ ವೇದಿಕೆಡೆ ಪನೊಡತ್ತಂದೆ ಬೇತೆ ಒಲ್ಲ ಪನಿಯರೆ ಸಾಧ್ಯಜ್ಜಿ ಬೇತೆ ಬೇತೆ ಧರ್ಮದಕ್ಕಲಿಗೆ ಅಕ್ಲಕ್ಕನ ವಿಚಾರ ಪನಿಯರೆ ಅಕ್ಲನೇ ಒಂಜಿ ಸಮಯ ಸಂದರ್ಭ ಒಂಜಿ ದಿನ ನಿಗಂತಿ ಮಲ್ತದ ಒಂಜಿ ವೇದಿಕೆ ಉಂಡು ಆಂಡ ನಮ್ಮ ಹಿಂದೂ ಬಾಂಧವ್ಯರನ್ನು ಒಟ್ಟು ಮಲ್ತದ್ದು ಪನ್ಪುನಂಚಿನ ಮಲ್ಲ ಕಷ್ಟದ ಕೆಲಸ ಐಕೋಸ್ಕರ ಓಲಾಣಲು ಒಂಜಿ ಅವಕಾಶ ತಿಕ್ಕಂದಾಂಡ ಈ ವಿಷಯ ಪಣ್ಣೊಂದುಲ್ಲೇನು ದಯದೀದು ಅವು ಏರ್ನಲ ಒರಿಯನ ಸೊತ್ತತ್ತು ನಮ್ಮ ಮಾತ ಹಿಂದೂ ಬಾಂಧವ್ಯರನ ಸೊತ್ತು ಅಂಚಾದಿಪ್ಪನ ಕಾರಣ
ಐದು ನಿಕ್ಲಿಯೇ ಮಾತಾರಲ್ಲ ಒಂಜಿ ಪುರ್ಸೋತಿ ಪುನಗ ಒಂಜಿ ಸರ್ತಿ ಗೋಶಾಲೆಗೆ ಬರಲಿ ಒಂಜಿ ಸರ್ತಿ ಆ ಪೆತ್ತಲೆನ ತೂಲಿ ನಿಕ್ಲ ಕೈಟ್ ಒಂಜಿ ಸೂಡಿ ಬೈನಾಡಲ ಪೆತ್ತಲೆ ಕೊರ್ದು ಆ ಗೋಮಾತೆನ ಸೇವೆನ ಮಲ್ತೊಂದು ನಮ್ಮ ಜೀವನಡು ನಮ್ಮ ಮಾತೆರಲ್ಲ ದೇವರನ್ನ ಸೇವೆ ಮಲ್ಪಿದ ಒಟ್ಟುಗು ಆ ಗೋಮಾತೆನ ಸೇವೆ ನಾವು ಮಾತು ಒಟ್ಟು ಸೇರಿದು ಮಲ್ಪುಗಾಂದು ನಿಕ್ಲ ವಿನಂತಿ ಮಲ್ತೊಂದು ಈ 44 ವರ್ಷದಿಂಚಿ ಈ ಭಾಗೋಡು ಈ ಒಂಜಿ ಸಾನ್ನಿಧ್ಯನು ಬೆಳಗಾವನಂಚಿನ ಕೆಲಸ ಮಲ್ಪೆರೆ ಈ ಸಂಘಟನೆ ದಕ್ಕಲಿ ಭಾರಿ ಪುರ್ಲದ ಕೆಲಸ ಕಾರ್ಯವನ್ನು ಮಲ್ತೊಂದು ಬರೋದುಲ್ಲೇರು ನಾನಾತ ಮೂಲ ಅಭಿವೃದ್ಧಿ ಮಲ್ಪನಂಚಿನ ಕೆಲಸ ಕಾರ್ಯಗಳು ಪೂರ ಈ ಸಂಘಟನೆದಾಗ ಮಲ್ಪೆರೆ ಆ ನಮ್ಮನೆ ಮೆಂಚಿನ ದೇವರನ್ನ ಅನುಗ್ರಹ ಇಪ್ಪಾಡು ಅಂಚನೆ ಆ ಗೋಮಾತೆನ ಅನುಗ್ರಹ ಇಪ್ಪಾಡು ಪಂಡದು ವಿನಂತಿ ಮಲ್ತೊಂದು ನನ್ನ ಟಗಡೇಕ ಶ್ರೀ ಪ್ರತಾಪ್ KS ಮೇರು ಪಾತಿರೋಡೆ ಅಪ್ಪಣ ದಯಬಣ್ಣ ಮೇರು ಗುಳಿಗ ಕೊರಗಜ್ಜ ಸೇವಾ ಸಮಿತಿ ಸೇಗುಳಿದ ದಯಬಣ್ಣ ಕಾರಣಿಕ ಕ್ಷೇತ್ರ ಇತ್ತ ಕೋಶಾಧಿಕಾರಿಯಾದ ಸೇವೆ ಮಲ್ಪನಂಚಿನ ಪ್ರತಾಪ್ KS ಆರು ರಡ್ಡು ಮದಿಪುನ್ನು ಮಡಿಪೋಡು ಒಂದು ವಿನಂತಿ ಮಲ್ತವನು ಕ್ಷೇತ್ರದ ದೇವರಾಯನಂಚಿಂದ ಗುಳಿಗ ಕೊರಗಜ್ಜ ಅಂಚನೆ ಮಾಗಣದ ದೇವರಾಯಂಚಿಂದ ಸೋಮನಾಥನ ಸುಗಿತಂದು ವೇದಿಕೆ ಉಪ್ಪುನಂಚಿಂದ ಮಾತ ಬಿನ್ನೆರೆಗೆ ತರೆತಗ್ಗ ಒಂದು ವೇದಿಕೆದ ದುಂಬಗುಪ್ಪುನಂಚಿಂದ ಮಾತ ಸದ್ಭಕ್ತ ಬಾಂಧರಿಗೆ ಒಂದಿಸ ಒಂದು ರಡ್ಡು ಪಾತೆರ ಪಂಡ್ರೆ ಇಷ್ಟಪಡ್ಪೆ ಅಣ್ಣೆ ಬಂಡ್ಲಕ್ಕನೆ ಕರಿನ ಕೆಲವು ವರ್ಷ ಹೊಡೆದು ಯಾನು ಸ್ಕೂಲು ಶಾಲೆಗೆ ಪೋಪುನಂಚಿಂದ ಸಂದರ್ಭಡು ತೂಂದಿತ್ತೆ ಕ್ಷೇತ್ರಗೂ ಕೆಲವೊಂದು ಸಂದರ್ಭಡು ಕಾರ್ಯಕ್ರಮಗಳ ಬರುಂತೆ ಆಂಡ ಮಸ್ತ್ ವರ್ಷ ತೂಲಕ್ಕನೆ ಸುಮಾರು 44 ವರ್ಷ ಆಂಡ್ಬಂಡಿರು ಎಂಕ್ ತೆರಿಲಕ್ಕನ ಒಂದು 25 ವರ್ಷ ಹಿಡಿದು ತೂಂದಿಲ್ಲ ಎಂಚೆ ಇತ್ತಿನ ಪಂಡ ಕೆಸರದ ಕಂಡ ದಿತ್ತಿನಂಚಿಂತ ಜಾಗೋಡು ಆ ಸಾನ್ನಿಧ್ಯ ಬುಳಿದು ಇತ್ತೆ ಮಲ್ಲ ಮರ ಅದು 44 ವರ್ಷಡು ಹಲವಾರು ಭಕ್ತರಿಗೆ ಆ ಇಂಬು ಕೊರ್ಪುನಂಚಿಂತ ಆ ಸಾನ್ನಿಧ್ಯ ಆತನು ಈ ಸಾನ್ನಿಧ್ಯ ಈತು ಶೋಕುಡು ಬುಲೆಯೋಡು ಪಂಡದಂಡ ನಮ್ಮ ಹಿರಿಯಕುಲು ಮಂತಿನಂಚಿಂತ ಒಂಜಿ ಕ್ಷೇತ್ರ ಅಂಚದು ಪುನಃ ಆ ಕ್ಷೇತ್ರದ ಮಹಿಮೆ ಅತ್ತಂಡ ಕಾರ್ಣಿಕನ ಒರಿಪೋಡು ಪಂಡದಂಡ ನಮ್ಮ ಬತ್ತಿನಂಚಿಂತ ಭಕ್ತರಾದప్పుడు ಆತ ನಮ್ಮ ಮಾತ ಮೂಲು ಪುನಃ ಸಂಘಟನೆ ಅನ್ಪ ಕೊಂಚ ಎಲ್ಲಿ ಉದಾಹರಣೆ ಮಂಡ ನಮ್ಮ ಇತ್ತೆ ಆಲ್ರೆಡಿ ಇತ್ತೊಂಜಿ ತುಯ್ಯ ಆಲ್ರೆಡಿ ದೀಪ ಒಂಜಿ ಪೊತ್ತನ ಒಂಜಿ ಕಾರ್ಯಕ್ರಮ ಅಂತ ಒಯ್ಯ ಕಾರ್ಯಕ್ರಮ ಪುನಃ ಒಂಜಿ ದೀಪನ ಸುಗಿಪುನಂಚಿಂತ ಒಂಜಿ ಕಾರ್ಯಕ್ರಮ ಅಂತ ನಂಗೆ ಗೊತ್ತುಪ್ಪು ಒಂಜಿ ದೀಪ ಆವಡು ಬಂದಂಡ ಆ ದೀಪಗೂ ಬೇತೆ ಬೇತೆ ರೀತಿಯ ಆ ವಸ್ತುಲೇನು ಬಳಕೆ ಮನ್ಪ ತಾಮ್ರದ ಹೊದಿಕೆ ಉಪ್ಪುನಂಚಿಂತ ಒಂಜಿ ತಾಮ್ರ ಅತ್ತಂಡ ಐಕ್ ಪಾಡಿನಂಚಿಂತ ಎಣ್ಣೆ ಅದುಪು ಅತ್ತಂಡ ಐಕ್ ದೀತನಂಚಿಂತ ಬತ್ತಿ ಅದುಪು ಅತ್ತಂಡ ಐಕ್ ಪೊತ್ತಾಯನಂಚಿಂತ ಸೂ ಅದುಪು ಅಂಚ ಅಯ್ನ ಮಾತ ಸೇರಿಬೇಕ ಒಂಜಿ ಬೊಲ್ಪಾಡು ಆ ಬೊಲ್ಪು ಎಂಚ ಇತ್ತೆ ಪೊತ್ತೊಂದುಂಡ ಅಂಚನೆ ಸಾನ್ನಿಧ್ಯದ ಕ್ಷೇತ್ರದ ಮಹಿಮೆ ಎಡ್ಡೆ ರೀತಿಡು ನನಲ ಬೆಳಗಡು ಅಂಚನೆ ಇತ್ತಿನ ಮೂಲಿತ್ತಿನ ಸಂಘಟನೆಲ ಮಸ್ತ್ ಶೋಕುಡು ಬುಲೆಡ್ ಪಂಡದು ಏನ ರಡ್ಡು ಪಾತ್ರ ಪಂಡದು ಎಂಕ್ ಅವಕಾಶ ಮಂತ್ಕುನ್ನ ಸಮಿತಿಗ್ಲ ಅವಿನ ಕೇನ್ನಂಚಿಂದ ಮಾತ ಬಂಧುಲಿಗೆ ಎನ್ನ ರಡ್ಡು ಪಾತೆರನ್ನ ಪಂಡದು ತರೆ ತಗ್ಗೊಂದು ಎನ್ನ ಪಾತೆರನ್ನ ಅಂತವೆ ಹರಿ ಓಂ ಬಂದುಲೆ ಇತ್ತೆ ಎಂಕ್ಲು ಬಾರಿ ಒಂಜಿ ವಿಶೇಷ ಕಜ್ಜಗ್ ದುಂಬರಿ ಒಂದುಲ್ಲ ಈ ಒಂಜಿ ವರ್ಷಡು ಎಂಕ್ಲೆಗ್ ಸಹಕಾರ ಮಲ್ತಿನಂಚಿನ ಒಂಜಾತ್ ಬಂದುಲೆಗ್ ಎಂಕ್ಲೊಂಜಿ ವೇದಿಕೆಡು ಮಾನಾದಿಗೆ ಮಲ್ಪನಂಚಿನ ನಮ್ಮ ದುಂಬದಿಂಚ ನಡತೊಂದು ಬತ್ತಿನಂಚಿನ ಒಂಜಿ ಸಮಿತಿ ಮಲ್ತೊಂದು ಬತ್ತಿನಂಚಿನ ಕಟ್ಟು ಆ ಕಟ್ಟದ ಪ್ರಕಾರ ಇನಿಕ್ ಕಾರ್ಯಕ್ರಮಗ್ ಈ ಒಂಜಿ ಸಾನ್ನಿಧ್ಯ ಬಾರಿ ಪೊರ್ಲುಡು ಒಂಜಿ ಧ್ವನಿ ಬೊಕ್ಕ ಬೊಲ್ಪುಡು ಸಿಂಗಾರ ಓಡೊಂದಂಡ ಬಾರಿ ಅಕಲ್ನ ತಂಡ ಇಡೀ ಅಕಲ್ನ ತಂಡ ಸೋನೋ ಎಲೆಕ್ಟ್ರಿಕಲ್ಸ್ ಪಂಡಿತ ಸಂದೇತ ಒಂಜಿ ತಂಡ ರಾತ್ರಿ ಪಗೆಲು ಬೆಂತನು ಐತ ಪರವಾದ ಐತ ಮಾಲಕೆರಾಯನ ಜಗದೀಶ್ ದಯಮಲ್ತದ ವೇದಿಕೆಗೆ ಬರ್ತದು ಅವಂಜಿ ಮಾನಾದಿಗನ್ನು ಸ್ವೀಕಾರ ಮಲ್ಪಡೊಂದು ವಿನಂತಿ ಮಲ್ತನು ಸಭೆತ ಗುರುಕಾರರಾಯನಂಚಿನ ಚಂದ್ರಾಸ್ ಪಂಡಿತ ಮೇರು ಒಂಜಿ ಗೌರವಾರ್ಪಣೆ ಕೊರಡು ಮಾಡೋದು ವಿನಂತಿ ಮಲ್ತನು ಐತ ಮಾಲಕೆರಾಯನಂಚಿನ ಜಗದೀಶ್ ಮೇರು ಅವಂಜಿ ಮಾನದಿಗನ್ನು ಸ್ವೀಕಾರ ಮಲ್ತೊಂದು ವಿನಂತಿ ಮಲ್ತನು ಸ್ವಲ್ಪ ಮೇಲೂ ಚಂದ್ರಾಸ್ ಪಂಡಿತ ಹೆಸರೇ ರೀತಿ ಸ್ವೀಕಾರ ಮಂತಿನಂಚಿನ ಜಗದೀಶ್ ಮೇರೆಗೆ ರೀತಿ ನನ್ನ ದುಂಬಗ್ ಎಂಗಳ ಸಮಿತಿದ ಪ್ರತಿಯೊಂದು ಕಾರ್ಯಡ್ಲ ಪಾಲ್ದೆ ತಂದು ಸಂಪೂರ್ಣ ಬೆರಿಸಾಯ ಒಂದಂಚಿನ ನಮ್ಮ ಒಂಜಿ ಸಂಘಟನೆ ಹಿಂದೂ ಯುವ ಸೇನೆ ಕೊರಗಜ್ಜೆ ಶಾಖೆ ನೆತ ಪ್ರಮುಖರು ಬತ್ತದು ದಯಮಲ್ತದು ಒಂಜಿ ಮಾನದಿಗನು ಸ್ವೀಕಾರ ಮಲ್ತೊಂಡು ವಿನಂತಿ ಮಲ್ತನೋ ಈ ಒಂಜಿ ಮಾನದಿಗನು ಹರೀಶಣ್ಣೆ ದಯಮಲ್ತದು ಕೊರಡು ಬಣ್ಣದ ವಿನಂತಿ ಮಲ್ತನೋ ನಾನು ದುಮ್ಮತಗ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗದಳ ದತ್ತಾತ್ರೇಯ ಶಾಖೆ ಕೆರಬೇಲ್ಗುಡ್ಡೆ ಈ ಒಂಜಿ ಸಂಘಟನೆಲ್ಲ ನಂಗೆ ಮಸ್ತ್ ವಿಧಟ್ಲ ಎಂಕ್ಲೆಗ್ ಅಡ್ಡೆ ರೀತಿ ಒಂಜಿ ಸಹಕಾರ ಕೊರೊಂದುಂಡು ಈ ಒಂಜಿ
ಸಂಘಟನೆದ ಪ್ರಮುಖರು ಬತ್ತದ ದಯಮಲ್ತದ ಈ ಒಂಜಿ ಮಾನದಿಗನ ಸ್ವೀಕಾರ ಮಾಡ್ಕೊಂಡು ವಿನಂತಿ ಮಾಡ್ತಾನೆ. ನಮ್ಮ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮೇರು ಈ ಮಾನದಿಗನ ವಿತರಣೆ ಮಾಡ್ಕೊಡೋದು ವಿನಂತಿ ಮಾಡ್ತಾನೆ. ನನ್ನ ದುಂಬಾಗ ನನ್ನ ಕೆಲವೇ ಬರ್ತರು ನಡಪನಂಚಿನ ಸಮಾಜ ರತ್ನ ಲೀಲಾಧರ್ ಶೆಟ್ಟಿ ಸಾರಥ್ಯದ ಕುಸಲ್ದ ಬಿರ್ಸೆ ಸಂದೀಪ್ ಶೆಟ್ಟಿ ಮಾಣಿಬೆಟ್ಟು ನಿರ್ದೇಶನದ ಕಾಪು ರಂಗಿತರಂಗ ರಂಗಿತರಂಗ ಕಲಾವಿದರನ ತಂಡ ನಾಟಕ ತಂಡ ಈತ ಮುಖ್ಯಸ್ಥರು ದಯಮಲ್ತದ್ದು ವೇದಿಕೆಗೆ ಬರಡು ಒಂದು ವಿನಂತಿ ಮಾಡ್ತಾನೆ. ರಂಗತರಂಗದ ಮುಖ್ಯಸ್ಥರು ದಯಮಲ್ತದ ವೇದಿಕೆಗೆ ಬರಡು. ಇವಂಜಿ ಮಾನದಿಗೇನು ನಮ್ಮ ನಿಶಾನ್ ಪೂಜಾರಿ ಮೇರು ವಿತರಣೆ ಮಾಡ್ಕೊಡೋದು ವಿನಂತಿ ಅವರಿಗೆ ಬಲಮಾನ ಮಾಡ್ಕೊಡೋದು ವಿನಂತಿ ಮಾಡ್ತಾನೆ. ಬಂದುಲೆ ನಮ್ಮೈತೆ ನಮ್ಮ ವೇದಿಕೆದ ಮೇಲ್ಚಾವಣಿ ದಯಬಣ್ಣದಂಡ ಸುಮಾರು 8 ಲಕ್ಷದ ಮಿತ್ತು ಜಾಸ್ತಿ ಹೆಚ್ಚು ಖರ್ಚು ಮಲ್ತಿನಂಚಿನ ಒಂಜಿ ಮೇಲ್ಚಾವಣಿ ಇನಿ ಕಾಂಡೆ ಪ್ರತಕಾರಡು ಭಾರಿ ಬೋರ್ಲೋಡು ನಮ್ಮ ಸಮಿತಿದ ಮಾಜಿ ನಮ್ಮ ನಿಕಟಪೂರ್ವಕ ಅಧ್ಯಕ್ಷರ ನಕಲ್ನ ಒಂಜಿ ಸಮಕ್ಷ ಮಾಡು ಅಕಲ್ನ ಒಂಜಿ ಅಮೃತ ಹಸ್ತಡ ಒಂಜಿ ಮೇಲ್ಚಾವಣಿ ಉದ್ಘಾಟನೆ ಆಂಡು ಅವನಿ ಮೇಲ್ಚಾವಣಿದ ಕಾಮಗಾರಿನ ಭಾರಿ ಪೊರ್ಲೋಡು ನಿಗದಿತ ಸಮಯದ ಒಟ್ಟಿಗೆ ಮಲ್ತುಕೊರ್ನಂಚಿನ ಬಾಲಕೃಷ್ಣ ಕುಡ್ಲ ಬೇರೆ ದಯಮಲ್ತದ ವೇದಿಕೆಗೆ ಬರಡು ಬಣ್ಣದ ವಿನಂತಿ ಮಲ್ತವೆ. ಬಾಲಕೃಷ್ಣ ಕುಡ್ಲ ಬೇರೆಗೆ ರವಿ ರೈ ಮೇರು ಅವಂಜಿ ಸ್ಮರಣಿಕೆ ಕೊಡ್ದು ಗೌರವಾರ್ಪಣೆ ಮಾಡ್ಕೊಡೋದು ವಿನಂತಿ ಮಾಡ್ತಾನೆ. ಅವೇ ರೀತಿ ನಮ್ಮ ಸಮಿತಿ ಒವೇ ರೀತಿಯ ಪ್ರಚಾರ ಬಯಸುಜಿ ಆಂಡಲ ಸಮಿತಿ ಮಲ್ಪನಂಚಿನ ಬೇತೆ ಬಗೆತ ಬರ್ಗಿಲ್ದ ಕಾರ್ಯಕ್ರಮನ ಪ್ರತಿ ಒಂಜಿ ಇಲ್ಲಗಳ ಮುಟ್ಟವನಂಚಿನ ಪ್ರತಿ ಒಂಜಿ ಜನಕಲೆಗಳ ಮುಟ್ಟವನಂಚಿನ ಒಂಜಿ ಪ್ರಾಮಾಣಿಕದ ಬೇಲೆ ಮಲ್ಪುನ ತಂಡ ಹೊಸ ಕುರಾಲು 24x7 ಈ ಒಂದು ತಂಡ ನೆತ ಪ್ರಮುಖರು ಬತ್ತ ದಯಮಲ್ತ ವೇದಿಕೆ ಮಾನದಿಗೆ ತೊಗೊಂಡು ಬಂದು ವಿನಂತಿ ಮಾಡ್ತಾನೆ. ಶ್ರೀಯುತ ಪ್ರತಾಪ್ KS ಅವೇನು ಸ್ಮರಣೆಗೆ ಕೊರದು ಮಾನದಿಗೆ ಮಲ್ತೊಂಡು ವಿನಂತಿ ಮಾಡ್ತಾನೆ. ಈ ರೀತಿ ಈ ಒಂಜಿ ಸಾನ್ನಿಧ್ಯಗ ನಮ್ಮ ವಿಸ್ತಾರವಾದ ಒವೇ ರೀತಿಯ ವೇದಿಕೆ ಉಪ್ಪು ನಮ್ಮ ಶಾಮಿಯಾನಪ್ಪು ಒವೇರುಪ್ಪು ಪಂಡಿ ಕೂಡಲೇ ನಮಗೆ ಒವೇ ರೀತಿಯ ದುಂಬು ಬಿರತು ಒಂದು ಕ್ಲಪ್ತ ಸಮಯ ನಮಕ್ ಕಾರ್ಯಕ್ರಮ ಯಶಸ್ವಿ ಮಲ್ಪರ ಕಾರಣಕರ್ತರ ಏನಂಚಿನ ಶೃಂಗಾರ ಶಾಮಿಯಾನ ನೇತ ಪ್ರಮುಖರು ಬರ್ತದೆ ದಯಮಲ್ತದ ವೇದಿಕೆಡು ಒಂಜಿ ಮಾನದಿಗನ್ನು ಸ್ವೀಕಾರ ಮಲ್ತೊಂಡು ವಿನಂತಿ ಮಲ್ತೊನೆ. ಬತ್ತೈತಿ ಎರನಾಡ ಅಕಲ್ನ ಪರವಾದ ಎರಳ ದಿತೊಂದು ಅಕಲ್ನ ಸಿಬ್ಬಂದಿಲು ಎರಳ ದಿತೊಂದು ದಿತೊನೋಲಿ ಸರಿ ಮುಂದುವರಿಸಿಗ. ಅದೇ ರೀತಿ ದುಂಬಗ್ ನಮ್ಮ ಪ್ರತಿ ಒಂಜಿ ಕಾರ್ಯಕ್ರಮ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಧರ್ಮಸಾಕ್ಷಿ ಒಕ್ಕೂಟ ಈ ಪರಿಸರದ ಒಂಜಿ ಒಕ್ಕೂಟ ಈತ ಪ್ರತಿ ಒಂಜಿ ಸಂಘದ ಸದಸ್ಯರು ನಂಗೆ ಪ್ರತಿ ಒಂಜಿ ವಿಭಾಗಡ್ಲ ನಂಗೆ ಸೇವೆಗೆ ನಂಗೆ ಪಾಲ್ದೆ ತಂದುಳ್ಳೇರ ಅಕ್ಲೇಗ್ಲ ಒಂಜಿ ಮಾನದಿಗೆ ಮಲ್ಪನಂಚಿನ ಒಂಜಿ ಸಂದರ್ಭ ಐತ ಪ್ರಮುಖರು ದಯಮಲ್ತದ ವೇದಿಕೆಗೆ ಬರ್ತದು ಈ ಒಂಜಿ ಮಾನದಿಗನ್ನು ಸ್ವೀಕಾರ ಮಲ್ತೊಂಡು ವಿನಂತಿ ಮಲ್ತೊಂಡು ಒಂದಲು ಇಜರ ಧರ್ಮಸ್ಥಳ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಹಿಡಿದು ಸರಿ ಮುಂದುವರಿಸಿಗ ಇತ್ತ ನಂಕ್ಲ ದುಂಬತ್ತ ನಡಪಾಯಿನಂಚಿನ ಒಂಜಿ ಭಾರಿ ಪೊರ್ಲದ ಒಂಜಿ ಜನಪದ ನೃತ್ಯ ಕಾರ್ಯಕ್ರಮ ಸ್ಪರ್ಧೆ ಎತ್ತು ನಮ್ಮ ಸ್ಥಳೀಯ ಪ್ರತಿಭೆಗಳನ್ನ ಅಕ್ಲ ಪುಣಂಚಿನ ಸ್ಪರ್ಧೆಯನ್ನು ಗುರುತಿಸೋನಂಚಿನ ಒಂಜಿ ಪ್ರಾಮಾಣಿಕ ಪ್ರಯತ್ನ ನಮ್ಮ ಶ್ರೀ ಕೊರಗತನಿಯ ಸೇವಾ ಸಮಿತಿ ಅವೊಂದುಂಡು ಆ ನಿಟ್ಟಿಡು ಸುಸ್ಮಿತಾ ಕೆರೆಬೇಲುಗುಡ್ಡೆ ದಯಮಲ್ತ ವೇದಿಕೆ ಬರೋಡಾಯ್ನತ್ತು ಬೇಗ ಪ್ರಶ್ಮಾ ಕೆರೆಬೇಲುಗುಡ್ಡೆ ಶ್ರೀಯುತ ಶಿವಾನಂದನ್ ಮೇರು ಸ್ಮರಣಿಕೆ ಕೊರದು ಗೌರವಿಸೋಡು. ಅದೇ ರೀತಿ ಸುಸ್ಮಿತಾ ಕೆರೆಬೇಲುಗುಡ್ಡೆ ತುಂಬಗು ರಿಷಾ ಸಂತೋಷ್ ನಗರ ತನುಶ್ರೀ ಸಂತೋಷ್ ನಗರ ರಕ್ಷಾ ಕಾಟಿಪಳ್ಳ ಯಶ್ಮಿತಾ ಕೆರೆಬೇಲುಗುಡ್ಡೆ ಭಕ್ತಿಗೀತೆ ಬಣ್ಣಂಚಿನ ಯಶ್ಮಿತಾ ಕೆರೆಬೇಲುಗುಡ್ಡೆ ಬೇಗ ಬರೋಡು ಐನಾತ್ ಬೇಗ ಬರೋಡು. ಯಶ್ಮಿತಾ ಕೆರೆಬೇಲುಗುಡ್ಡೆ ಅಂಡೆ ಬಳಗ ಕೆರೆಬೇಲುಗುಡ್ಡೆ ರಕ್ಷಿತಾ ಬಕ್ಕ ಬಳಗ ಕೆರೆಬೇಲುಗುಡ್ಡೆ ದಯಮಾಲ್ತು ಬೇಗ ಬರೋಡು.
ಶಿಶಿಲ್ ಶೆಟ್ಟಿ ಕೆರೆಬೇಲ್ಗುಡ್ಡೆ. ಒಂದು ನಿಮಿಷ ಬಲ, ಒಂದು ನಿಮಿಷ. ಶಿಶಿಲ್ ಶೆಟ್ಟಿ, ಬಲೆ ಬಲೆ ಬಲೆ. ಶಿಶಿಲ್ ಶೆಟ್ಟಿ ಕೆರೆಬೇಲ್ಗುಡ್ಡೆ. ಮಾತಾ ಗಣ್ಯರು ಈ ಒಂಜಿ ನೆಟ್ ಪಾಲ್ದೆ ತೊಗೊಂಡು ಒಂದು ವಿನಂತಿ ಮಲ್ತೋಣ. ದಿಯಾನ್ ಬೊಕ್ಕ ಬಳಗ ಕೆರೆಬೇಲ್ಗುಡ್ಡೆ. ದಿಯಾನ್ ಬೊಕ್ಕ ಬಳಗ ಬೇಗ ಬೇಗ ಬರೋಡು. ದಿಯಾನ್ ಮತ್ತು ಬಳಗ. ಮನ್ವಿತ್, ಚಾರ್ವಿ, ಮೋಕ್ಷಿತ್, ಹಿತ ಕೆರೆಬೇಲ್ಗುಡ್ಡೆ. ಮಾತೆರೆಗಳ ಸ್ಮರಣಿಕೆ ಕೊರಪುನ ವ್ಯವಸ್ಥೆ ಮಲ್ತನ್ನು ತನ್ಲೆ ಸ್ಮರಣಿಕೆ ಅನ್ಬೋದನ್ಲೆ. ಹಾಂ ಎಸ್. ತ್ರಣಾಯ್ ಹೇಮಂಗ್ ಕೆರೆಬೇಲ್ಗುಡ್ಡೆ. ಯಜ್ಞ ಶೆಟ್ಟಿ ಚೆಮ್ಮಗುಡ್ಡೆ ಕೆರೆಬೇಲ್ಗುಡ್ಡೆ. ಮಾತಾ ಗಣ್ಯಾತಿಥಿ ನಕಲು ಹಂತವಾದ ಒಂತಲೆ ನೃತ್ಯನ ಪ್ರದರ್ಶನ ಮಲ್ತಿನ ಕೆರೆಬೇಲ್ ಗಾಯ್ಸ್. ತ್ರಣೀತಾ ಮಿಶಿಕಾ ಕಲ್ಲಾಪು ಕೂಡಲೇ ತಯಾರವು. ತ್ರಣೀತಾ ಮಿಶಿಕಾ ಎಸ್ ಬೇಲ್ಗುಡ್ಡೆ. ಒಂತಲೆ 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 ವರ್ಷಿಣಿ. ಭಕ್ತಿಗೀತೆ ಬಣ್ಣಂಚಿನ ಪ್ರಯಾಗ್ ಹೊಸಗದ್ದೆ. ಆತ ಬೇಗ ಬೇಗ ಬರಡು. ಪೃಥ್ವಿಕ್ ಚೆಮ್ಮಗುಡ್ಡೆ. ಪೃಥ್ವಿಕಾ ಚೆಮ್ಮಗುಡ್ಡೆ. ನಿರೀಕ್ಷಾ ವೈಷ್ಣವಿ ಚೆಮ್ಮಗುಡ್ಡೆ. ಬೇಗ ಬೇಗ ಬಲೆ, ಬೇಗ ಬೇಗ ಬಲೆ. ಮನೀಷಾ ಕೆರೆಬೇಲ್ಗುಡ್ಡೆ. ತನ್ವಿತಾ ಕೆರೆಬೇಲ್ಗುಡ್ಡೆ. ಯಶೋದಾಚಾರ್ಯ. ಅದೇ ರೀತಿ ಕಾರ್ಯಕ್ರಮದ ದುಂಬದಾಗ ಈ ಒಂಜಿ ಸಂದರ್ಭ ವಿಶೇಷ ಅದೃಷ್ಟ ಚೀಟಿ ಯೋಜನೆಯನ್ನು ನಮ್ಮ ಒಂದು ಸಮಿತಿ ಸಂಕಲ್ಪ ಮಲ್ತಿನ ಪ್ರಕಾರ ಈ ಒಂಜಿ ಅದೃಷ್ಟ ಚೀಟಿ ಯೋಜನೆಯನ್ನು ನಮ್ಮ ಸಮಿತಿದ ಈ ಒಂಜಿ ಸಭೆತ ಗುರುಕಾರ ವಹಿಸಿನ ಚಂದ್ರಾಸ್ ಪಂಡಿತ್ ಅವಸರ ನಡಪಾದು ಕೊಡುವ ಒಂದು ವಿನಂತಿ ಮಲ್ತೋಣ. ಮಲ್ತದ ಎಂಗಳ ಕಾರ್ಯಕರ್ತರು ವೇದಿಕೆಗೆ ಏನು ಅದೃಷ್ಟ ಚೀಟಿ ಇದೆ ತೊಂದರೆ ಏರ್ನ ಅದೃಷ್ಟ ಚಂದ್ರಸಣ್ಣನ ಕೈಟೊಂದು ಓಡು. ಮಾತದೆ ಪೂಜೆ ಒಂಜಿ ಮಾತ್ರ ಯಾನ್ ಐದಿನೇ ಚಿಟಿಕೆ ಐಕೆ ಸಮಿತಿ ದಕ್ಲೆಗೆ ಏರೆಗೆಲ್ಲ ಕೊಡ್ತೀವಿ ಮಾತ ವಿಧೇಯ ದಕ್ಲೆಗೆ ಮಾತ್ರ ಕೊಡ್ತೀವಿ. ಏತ 87 ದಯಮಾಲ್ತದ್ದು ಚೀಟಿ ಬತ್ತೊಂಬಲೆ 87 ಸಂಕೇತಿ ನಕಲು ನಿಖಿಲ್ ಚೀಟಿ ಬತ್ತ ಕೊರ್ನ ಮಾತ್ರ ಬಹುಮಾನ. ಪಿದೈತಿ ನಕಲಿಗೆ ಇಜ್ಜಿಯಿಂದ ಇತ್ತನೆ ಘೋಷಣೆ ಆತಂಡು ಎಕಡೆ ಸೂಚನೆ ಕೊಡ್ತಾ ಉಲಾಯಿತಿ ನಕಲಿಗೆ ಮಾತ್ರ ಅವಕಾಶ. 87 ಏರು ದಯಮಾಲ್ತ ಬೇಗ ಬಲೆ ಇಜ ಇಜತೆ ಇಜನ ಬೇತ ನಂಬರ್ ತೆಪ್ಪುವ ಉಳ್ಳೇರಾ 87 ಉಂಡಾ ತೋಜ್ಪಾಲೆ ಯಾರು ಏರು ವಿನ್ನರ್ಸ್ ದೆತ್ತೊಂದರೆ ಅಕ್ಲೆ ತೋಜ್ಪಾಲೆ ಯಶವಂತರೇ ಅದೃಷ್ಟ ಚೀಟಿ ದೆತ್ತೊಂದು ಅಕ್ಲೆ ತೋಜ್ಪಾಲೆ ಅಕ್ಲು ಕನ್ಫರ್ಮ್ ಮಾಡ್ಬೋದು. ಎಸ್ ವರುಣ್ ಊರು ವರುಣ್ ಚೊಮ್ಮಗುಡ್ಡೆ ಮೇರೆಗೆ ಈ ಸರ್ತಿದ ಅದೃಷ್ಟಶಾಲಿ ಯೋಜನೆ ವಿಜೇತರ ತೇರರೆಗೆ ಸಮಿತಿದ ಪರವಾದ ಬತ್ತಿನಂಚಿನ ಮಾತಾ ಬಿನ್ನೇರ್ನ ಪರವಾದ ಸೊಲ್ಮೇನ್ ಸಂದಾಯದ ಮತ್ತು ಸಭಾ ಅಧ್ಯಕ್ಷತೆ ದ ನುಡಿನ ಕೊರಡು ಒಂದು ನಮ್ಮ ಸಭೆತ ಗುರುಕಾರ್ಮೆ ವಿಷಯಂಚಿನ ಚಂದ್ರದಾಸ್ ಪಂಡಿತ ಸುಮೇಡ ವಿನಂತಿ ಮಲ್ತೊಂದಿಲ್ಲ ಬಾರಿ ವಿಶೇಷವಾದ ಜಾಗ ಕರಿನ ಮಾರ್ಚ್ 23 ತಾರೀಕಿಗೆ ಭಾರತದಾದ್ಯಂತ ಲಾಕ್ಡೌನ್ ಘೋಷಣೆ ನಡೆದ ಬೊಕ್ಕ ನಮ್ಮ ಅಜ್ಜನ ಆಣಿದ ಕೋಲೋತ್ಸವ ಹೊಂದುದು ಬೋಂಡು ಅಂಡ ಅಜ್ಜನ ಕಾರಣಿಕಾತನ ಅಜ್ಜನ ಸೇವೆ ಹೊಂದುದಿಸಿ ಖಾಲಿ ವರ್ಷದ ಕೋಲೋತ್ಸವಲ ನಮ್ಮ ಸಾಂಸ್ಕೃತಿಕ ಉತ್ಸವಲ ಮಾತ್ರ ಹೊಂದುದಿನಿ ಅಂಡ್ ಅಜ್ಜನ ಕಾರ್ಣಿಕ ದಿನ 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 ಈ ಭಾಗಡ್
ಆಯನ ಒಂಜಿ ಸಹಾಯ ಹಸ್ತ ಆಯನ ಒಂಜಿ ಆಶೀರ್ವಾದ ಇತ್ತಿ ನಡೆದ ಹತ್ರ ನಾವು ಪೂರೆಲ್ಲ ಇನಿ ಆ ರೋಗದ ಮುಕ್ತರಾದ ಒಂಜಿ ಒಟ್ಟು ಸೇಡ್ದು ಒಂದು ಎಡ್ಡ ರೀತಿಯ ಜೀವನವನ್ನು ಪರ ಅವಕಾಶನ ಸ್ವಾಮಿ ಕೊರಗಜ್ಜ ನಂಗೆ ಮಲ್ತು ಕೊಡ್ತೇರು ಅಂಚ ಇನಿ ಅಜ್ಜನ ಕಾರ್ಣಿಕನ ಪಣಂದು ಪೋಂಡ ಅಜ್ಜನೇ ಬಂತೇರು ಏಳು ಇರಲು ಏಳು ಬಗೆಲ್ಲ ಮುಗ್ಗಿ ಅಂದು ಬಂಡದು ಎನ್ನ ಕಥೆನ ಬಿಡುಪಾರ ಪೋಂಡ ನಮ್ಮಂತ ಆತ ನಂಗೆ ಗೊತ್ತಿತ್ತು ನಾವು ಅಂಡ ತುಳುನಾಡದ ಈ ಮಣ್ಣಿಡು ಕೆರೆಬೈಲ್ದ ಈ ಮಣ್ಣು ವಿಶೇಷತೆ ದಾಯಂದು ಪಂಡ ಆದಿ ಕ್ಷೇತ್ರಡು ವಾ ರೀತಿಯ ಕಾರ್ಣಿಕ ಉಂಡ ಅಂಚೆನೆ ಮೂಲಬತ್ತದು ಈ ಕ್ಷೇತ್ರಡ್ಲ ಅಜ್ಜನ ಪೀಠಗೆ ಅಜ್ಜನ ಕಲ್ಲಿಗೆ ತರ ತಗ್ಗಾದು ಬೆರಿ ಬಗ್ಗಾದು ಪ್ರಾರ್ಥನೆ ಮಂತಂದ್ರೆ ನಾಡ ಕೈಗೂಡಂದಿನ ಒವೇ ಪ್ರಾರ್ಥನೆ ಇಜ್ಜಿ ಇಂದಕ್ಕೆ ಸಾಕ್ಷಿ ಯಾನು ಪ್ರತಿ ಒಂಜಿ ಕಾರ್ಯಾನಗಲ ಸ್ವಾಮಿ ಕೊರಗಜ್ಜ ಎನ್ನಿದ್ದು ಪೋಣಂದಾಂಡ ಈ ಕಲ್ಲಿಗೆ ಕೈ ಮುಗಿನಡೆಗೆ ಹೆಣ್ಣಿನ ಕೆಲಸನ ಕೈಗೂಡೋದು ಕೊಡ್ತಿದ್ದ ಶಕ್ತಿ ಈ ಮಣ್ಣದ ಕೊರಗಜ್ಜನ ಶಕ್ತಿ ಭಾರಿ ವಿಶೇಷವಾಗಿ ನಾವು ನಮ್ಮ ತೂಯಿಲೆಕ್ಕನೆ ಇಡೀ ಕೆರೆಬೈಲಿ ಇನ್ನೊಂಜಿ ನಮ್ಮ ಹಿಂದೂ ಸಮಾಜದ ಇಡೀ ಮಾತ ಬಾಂಧವರಿಗೆಲ್ಲ ಒಂಜಿ ಶಕ್ತಿ ಕೇಂದ್ರ ಆದ ಪರಿವರ್ತನೆ ಆಗ್ತದೆ ಮೂಲ ಅನೇಕ ಕಾರ್ಯಕ್ರಮಗಳು ಸಾಮಾಜಿಕವಾದ ನಡಪುಂಡು ಅಯ್ಯಪ್ಪ ಸ್ವಾಮಿನಕಲ್ನ ವ್ರತಾಧಾರಣೆ ಆದಪ್ಪು ಅತನಂಡ ಬೇತೆ ಬೇತೆ ಬಜರಂಗ ದಳದ ವಿಶ್ವ ಪರಿಷತ್ ಅತನಂಡ ನನ್ನೊಂದು ಸಂಘಟನೆದ ಒವೇ ಸಂಘಟನೆದ ಒಂಜಿ ಕೇಂದ್ರ ಶಕ್ತಿ ಬಿಂದು ಆದಪ್ಪು ಮಾತ ರೀತಿ ಇಡ್ಲ ಒಂದೊಂಜಿ ಕೇಂದ್ರ ಬಿಂದು ಆದ ಇನಿ ಬುಳೆ ಒಂದುಂಡು ಅಜ್ಜನ ಶಕ್ತಿ ಭಾರಿ ಮಲ್ಲವು ಎಕಡೊಂಜಿ ಅಕ್ಕ ಒಂಜಿ ಪದ್ಯ ಬಂಡೇರು ಅಜ್ಜನ ಭಾರಿ ಕುಶಿತ ಪದ್ಯ ಭಾರಿ ಒಂಜಿ ಎಡ್ಡಂತಿನ ಒಂಜ ಪದನ ಕೇಂದ್ರನಾಗ ಮನಸ್ಸಿಗೆ ಭಾರಿ ಸಂತೋಷ ಅಂಡು ದಯಪಂಡ ಆ ಪೊನ್ನಗೆ ಆ ಬಾಲೆಗೆ ಭಾರಿ ಒಂದು ಎಡ್ಡ ಅವಕಾಶ ಉಂಡು ಅಲ್ಲಿ ನೆಡ್ಡ ರೀತಿಡು ಬುಲೆಪಾವನ ಒಂಜಿ ಪ್ರಯತ್ನ ಮಲ್ಪೆ ಸಂಗೀತ ಅಲ್ಲ ಸರಸ್ವತಿ ಅಲ್ಲ ನಾಳಾಯ್ದ ಕೊಯ್ಡು ಉಂಟದಲ್ಲ ಭಾರಿ ಈ ಭಾಗಡ್ಲ ಒಂಜಿ ನಮ್ಮ ಬಾಲೆ ಅಂಚಿನ ಒಂಜಿ ಎಡ್ಡೆ ಸಾಂಸ್ಕೃತಿಕವಾದ ಅದರ ಗಾಯನಡು ಒಂಜಿ ಮೇಲ್ಪಂಕ್ತಿ ಬತ್ತನಂದ ನಮ್ಮ ಊರಿಗೆ ಪುದಾರ ಇದಕ್ಕೋಸ್ಕರವಾದ ಆ ಬಾಲ್ಯಕ್ಕೆ ದಾದ ವ್ಯವಸ್ಥೆ ಅವಡ ಒಂದು ಎಡ್ಡ ರೀತಿ ನಮ್ಮ ಮಾತಿರ ಸಹಕಾರ ಕೊಡೋದು ಬುಲೆಪೋವನ ಕೆಲಸ ಅವಡ್ದೆ ಬಂಡ ಇನ್ನು ನಮ್ಮ ಅನೇಕ ಕಿನ್ನೆ ಜೋಕಲೆಗೆ ಅಕ್ಲೆಗೆ ಪ್ರೋತ್ಸಾಹನ ಕೊರಿಯ ಪ್ರೋತ್ಸಾಹನ ಕೊಡ್ದಕ್ಲೆ ಬುಲೆಪೋವನ ವ್ಯವಸ್ಥೆ ಮಲ್ತ ಆ ಪ್ರೋತ್ಸಾಹ ಕೊರ್ನಾಗ ಆ ಬಾಲ್ಯದ ಮೋನೆಡು ತೆಲಿಕೆ ಒಪ್ಪುಂಡು ತೂಣಂದಾಂಡ ಭಾರಿ ಸಂತೋಷ ಆಪುಂಡು ಅಂಚ ನಾವು ಮಾತಿರಲ್ಲ ಒಂದು ಎಡ್ಡ ರೀತಿಯ ಸಂಘಟನಾತ್ಮಕವಾದ ಈ ಭಾಗಡಿ ಇತ್ತೊಂದು ಇಡೀ ಹಿಂದೂ ಸಮಾಜನ ಒಟ್ಟು ಮಲ್ಪನ ಶಕ್ತಿ ಕೇಂದ್ರವಾದ ಈ ಕೊರಗಜ್ಜನ ಸೇವಾ ಸಮಿತಿ ಅನೇಕ ಕೆಲಸ ಮಲ್ತಾನೆ ಏನಿ ವರದಿರಿ ಪಂಡೇರು 8 ಲಕ್ಷ ರೂಪಾಯಿದ ಈ ಶೀಟ್ದ ಕೆಲಸ ಕಾರ್ಯ ಅಂದು ಒಂದು ಏರಿಯಾಕೆ ಅಂಡ ಸಮಿತಿ ತಗ್ಲಿಗತ್ತು ಸಮಿತಿ ತಗ್ಲಿಗೆ ಶೀಟ್ ಹತ್ರ ಓಲ ಬಿಡ್ಚಿ ದಯಬಂಡು ಹಾಕ್ಲಿಕ್ಕೆ ಹಾಕ್ಲನ್ನ ಕೆಲಸ ಉಂಡು ಹಾಕಲ ಸೇವೆನ ಅಜ್ಜ ಮಲ್ತೊಂದು ಬೋಪೇರು ಮಾತಲಾಪುಂಡು ಅಂಡ ಇದೇ ಬರ್ಪುನಂಚಿನ ಭಕ್ತಾದಿನ ಒಂಜಿ ಆ ವ್ಯವಸ್ಥೆಗೋಸ್ಕರ ಅದು ಮಾತ್ರ ಈ ವ್ಯವಸ್ಥೆಯನ್ನು ಮಲ್ದಿರತ್ತಂದೆ ಸಮಿತಿ ತಗ್ಲಿಕ್ಕೆ ಅವಶ್ಯಕತೆ ಇಜ್ಜಿ ಅಕಲು ಈ ಸೇವೆಯನ್ನು ಮಾಡ್ಬೋದು ನನ್ನ ಏತು ಜಂತ ಕೈತಾರೆ ಭಕ್ತಾದಿನಕ್ಕೆ ಪೋತಾರ ಏತ್ ಜಂತಕಲ್ನ ಕೈತಲ್ಲಿ ಪೋದು ಆ ಕೈನ ಕಲೆಕ್ಷನ್ ಮಲ್ತಾರ ಬಂದ್ಬಿಡ ಆಯ್ತಾ ಕಷ್ಟ ಬೆಗರು ಆ ಸಮಿತಿ ತಗ್ಲಿ ಮಾತ್ರ ಗೊತ್ತೊಪ್ಪುನಿ ಇಂದಕ್ಕೆ ಅಂದಾದವನ್ ಬಂದು ಮಂಡ ನಮ್ಮ ಮಾತೆಲ್ಲ ಒಟ್ಟಾದ ಇಡೀ ಸಮಿತಿಗೆ ಒಂಜಿ ಆದೇರಿ ಅಂದಾಂಡ ಅಕ್ಲಿಗೆ ಓ ರೀತಿಯ ಕಷ್ಟ ಇಜ್ಜಿ ನನ್ನ ದೊಂಬು ನನಾತ್ ಎಡ್ಡ ರೀತಿಯ ಒಂಜಿ ಸಾಧನೆ ಎಡ್ಡ ರೀತಿಯ ಅಭಿವೃದ್ಧಿ ಮಲ್ಪರೆ ಅಕ್ಲಿಗೆ ಪೂರ ಶಕ್ತಿ ಬರ್ಪುಂಡು ಆಯ್ತು ಒಟ್ಟಿಗೆ ನಮ್ಮ ಹಿಂದೂ ಸಮಾಜದ ಮಾತ ಜವನಿರಣ ಒಂಜಿ ಶಕ್ತಿ ಕೊರ್ಪನ ಕೇಂದ್ರ ಅವಡು ಆಯ್ತು ಒಟ್ಟಿಗೆ ಅక్కడ ಅನ್ನೆ ಪಂಡೇರು ನಮ್ಮ ಗೋವುಲನ ಪರಿಸ್ಥಿತಿ ಓಡೆ ಮುಟ್ಟೆ ಎತ್ತುನೊಂದು ಕೊಡೆ ತುಯ್ಯ ಸೇವಂತಿ ಗುಡ್ಡೆಡ್ಲ ನಮ್ಮ ಕೈತಳ್ಳೆ ಆ ಗೋವುಲನ ಪರಿಸ್ಥಿತಿ ಓಡೆ ಮುಟ್ಟೆ ಎತ್ತದನ್ನ ಬಂಡ ನಮ್ಮ ಕಣ್ಣೆದುರುಡೆ ನಮ್ಮ ಗೋವುಲನ ಕೊನೋದು ದಾದ ಮಾತ ಹಿಂಸೆ ಕೊರ್ಪುಣಂಜ ಕೆಲಸ ಕಾರ್ಯ ಒಂದುಂಡು ನೀನು ನಮ್ಮ ಮಾತೆಲ್ಲ ಒಟ್ಟಾದ ಪ್ರತಿಭಟನೆ ಮಲ್ತದು ಆಯ್ತು ಒಟ್ಟಿಗೆ ಆಯ್ನ ಎದುರಿಸ ಅಂದಾಂಡ ಖಂಡಿತವಾದ್ಲ ನಮಕ್ ಎದುರಿಜಿ ಇದಕ್ಕೋಸ್ಕರ ನಾವು ಮಾತೆಲ್ಲ ಒಟ್ಟಾದ ಒಂಜಾದ ಹಿಂದೂ ಸಮಾಜನ ರಕ್ಷಣೆ ಮಂತ್ರಿನೊಟ್ಟಿಗೆ ನಮ್ಮ ಸಂಸ್ಕೃತಿನೇ ಒರಿಪುಣಂಜ ಕೆಲಸ ನಾಡು ಮುರಣಿ ಕೆಲವು ಕಿಡಿಗೇಡಿಲು ಮಸ್ತ್ ಈ ಉಳ್ಳಾಳ ಬಾಗಡು ಅವತ್ತನೇ ಕುಡ್ಲಾಡ್ಲ ಮೂಲ ಮಾತ್ರತ್ತು ಇಡೀ ಕುಡ್ಲಾಡ್ಲ ನಮ್ಮ ಅಜ್ಜನ ಕಟ್ಟೆಗಾದಪ್ಪು ಭಜನಾ ಮಂದಿರಗಾದಪ್ಪು ಅದರ ನಮ್ಮ ಭಗವದ್ವಜಗಾದಪ್ಪು ಅದರ ನಮ್ಮ ದೇವಸ್ಥಾನಗಾದಪ್ಪು ಬಡ್ಸಾದಿನ ಕೆಲವು ವಸ್ತುಗಳನ್ನು ಪಾಡ್ದು ನಮ್ಮ ದೇವಸ್ಥಾನದ ಕೆಲವೊಂಜಿ ಪವಿತ್ರತೆಯನ್ನು ಹಾಳು ಮಲ್ಪುಣಂಚಿನ ಒಂಜಿ ಕೆಲವು ಕಿಡಿಗೇಡಲು ಕೈ ಪಾಡ್ದಿರು ಅಂಡ ನಮ್ಮ ಈ ಧಾರ್ಮಿಕ ಕೇಂದ್ರಲೇನು ಏರು ಆಯ್ನ ಅವ್ಯವಸ್ಥೆಯನ್ನು ಮಲ್ಪರ ಕೈಪಾಡುವೇನ ಆಗ ಖಂಡಿತವಾದ್ಲ ನಮ್ಮ ಕಣ್ಣೆದುರುಡೆ ಶಿಕ್ಷೆ ತಿಕ್ಕೊಂಡು ಇಂದಕ್ಕೆ ದಾಲ ಸಂಶಯ ಪಡ್ತು ದಯಬಣ್ಣ ನಾ ಪನ್ಪ ಆಗ ದಾನೆ ಅಂಡು ಆ ಅಂಚ ಮಲ್ತೆ ಮೇಗ ದಾನೆ ಅಂಡು ಆ ಅಂಚ ಮಲ್ತೆ ಏರ್ಲ ಏನೋ ಬಡ್ಚಿ ಅಂಡ ಒಂಜಿ ಕಾಲಾಡು ಆಯ ಮಲ್ತೆ ನಾನು ಜೋಕ್ಲೆ ತಿಕ್ಕೊಂದಿತ್ತನಿಗೆ ಅಂಡ ಇನಿ ಆಯ ಮಲ್ತಿನ ಜೋಕ್ಲೆ ತಿಕ್ಕುಜಿ ಕೂಲಿ ಬೆಲೆ ಕಾಂಡೆ ಮಲ್ತಂಡ ಬೈಯಾಗಿ ಸಂಬಳ ಇತ್ತು ಅಪಗಣೆ ತಿಕ್ಕೊಂಡು
ದಾಲ ತೊಂದರೆ ದೇವರ ಶಕ್ತಿ ಕಾರಣಿಕ ದಾಲ ಓಲ್ಲ ಕಮ್ಮಿ ಆತಿಸಿ ದೇವರನ ಕಾರಣಿಕ ಶಕ್ತಿ ದಿನ ದಿನೇ ನಮ್ಮ ಭಕ್ತಿರ್ದಾತ್ರ ನಮ್ಮ ಶಕ್ತಿ ನಮ್ಮ ಮಾತೆರಲ್ಲ ಭಕ್ತಿರ್ದಾತ್ರ ದಿನ ದಿನ ಹೆಚ್ಚಾವೊಂದುಂಡು ಚಾದುಪ್ಪನ ನಮ್ಮ ಧಾರ್ಮಿಕ ಕೇಂದ್ರಗಳು ಏಪಗಲ ಶಕ್ತಿಹೀನ ಯಾರ್ಯಾರು ಸಾಧ್ಯ ಇಜ್ಜಿ ನನಾತ್ ಶಕ್ತಿ ಬರ್ಪಣಂಚಿನ ಕೆಲವು ಕೆಲಸ ಒಂದುಂಡು ಅಂಚಾದು ನಮ್ಮ ಮಾತೆರಲ್ಲ ಒಂದು ಎಡ್ಡ ರೀತಿದ ಈ ಕಾರ್ಯಕ್ರಮ ಸೇರೊಂದುಲ್ಲ ಅಂಚನೆ ಎಲ್ಲದಾತ ದಿನ ನಡಪನ ಅಜ್ಜನ ಕೋಲಲ ಬಾರಿ ವಿಜೃಂಭಣೆ ನಡಪರುಂಡು ನೆಕ ಮಾತ ನಮ್ಮ ಇನ್ನು ಎಂಚ ಸಾಂಸ್ಕೃತಿಕ ಕಾರ್ಯಕ್ರಮಕ್ಕೆ ಮಾತೆರಲ್ಲ ಬಾರಿ ಒಂದು ಎಡ್ಡೆ ಒಂದು ಸ್ಫೂರ್ತಿದ ಬತ್ತು ಕುಲ್ದನ ಅಂಚನೆ ಎಲ್ಲ ಅಜ್ಜನ ಆ ಕೋಲಲ್ನ ಒಂದು ಎಡ್ಡ ರೀತಿಯ ಬತ್ತದು ನಾವು ಮಾತೆರಲ್ಲ ಐಕ ಬೋಡಾಪಿನ ಉಡುಗ ತೊಡುಗೆನೆ ತೊತ್ತೊಂದು ಬರೋಡು ದಯಪಂಡ ಇನಿ ಅಜ್ಜನ ಕೋಲ ನಮ್ಮ ನೇಮ ಜಾತ್ರೆ ಆನಗ ನಮ್ಮ ವಸ್ತ್ರ ಸಂಹಿತೆನೇ ಸರಿಚಿ ಒಂದೇನು ನಮ್ಮ ಅಪ್ಪೆಲ್ಲ ತೆರೆದು ತಮ್ಮ ಜೋಕ್ಲೆ ಪಂಡೆರದಂಡ ಭಾರಿ ಸಂತೋಷ ದಯಪಂಡ ಅಜ್ಜನ ನೇಮ ಅನಗ ಪ್ರಸಾದ ತೊನ್ನಗ ಒಂದು ಕಟ್ಟುಂಡು ನಮ್ಮಡ ಶಾಲ್ ಪಾಡ್ದಿತ್ತು ಅಥವಾ ಸೆರಂಗೊಡ್ಡೋಡು ಪರಮಣ ಒಂದು ಕ್ರಮ ಉಂಡು ಆಂಡ ನಮ್ಮ ಸೆರಂಗೊಡ್ಡು ನೀಡಿದ ನಮ್ಮ ಶಾಲ್ ಪಾಡ್ರ ನಮ್ಮಡ ಹೆಜ್ಜಿ ದುಂಬು ನಮ್ಮ ಚೂಡಿದಾರ ಪಾಡ್ನಾಗ ಶಾಲ್ ಪಾಡಂತ ಹೆಚ್ಚು ಚೂಡಿದಾರ ಪಾಡ್ನಾಗ ಶಾಲ್ ಹೆಜ್ಜಿ ಓಡಮಟ್ಟಕ್ಕೆ ಪ್ರಸಾದ ತೊನ್ನಾಗ ಒಂಜಿ ಶಾಲ್ಲ ಒಂಜಿ ಪತ್ತುನಾತು ನಮ್ಮಡ ವ್ಯವಧಾನ ದಾಲ ಅಂದು ತಪ್ಪತ್ತು ಎನ್ನೆಲ್ಲದಲ್ಲ ಪರಿಸ್ಥಿತಿ ಅಂಚನೆ ಪುಂಡು ಪಂಡದು ನಮ್ಮ ಮಕ್ಕಳ ಸಾಕಾತನು నేను ఆయన దయమల్ది అప్పెళ్ళాడు పనుపుందాయని బండ నన్నాడల బదలాక ఆయన ఆతను తప్పులు ఆతను సహజ ತಪ್ಪು ಮಾಡ್ಬಿಡ ಮನುಷ್ಯ ಧರ್ಮ ಆಂಡ ಆ ತಪ್ಪುಲೇನು ತಿದ್ದೆ ಒಂದು ಸರಿ ಮಲ್ತಂದು ನಮ್ಮ ಸಂಸ್ಕೃತಿನ ಒರಿತಂದು ಒಪ್ಪನ ಜವಾಬ್ದಾರಿ ನಮ್ಮ ಅಪ್ಪೆಲ್ಲನ ನೀಕೋಸ್ಕರ ನಾನು ವಿನಂತಿ ಮಲ್ತಂದಿಲ್ಲ ಪ್ರತಿಯೊಂದು ಅಪ್ಪೆಲ್ಲ ನೇನು ಐದು ಎಲ್ಲೇ ವಿಚಾರ ಬಂದು ತೆರೆಯಂದೆ ನೀನು ಭಾರಿ ಸೂಕ್ಷ್ಮವಾದ ತಂದು ನಮ್ಮ ಜೋಕ್ಲೆಗೆ ದೇವರನ್ನ ಕಟ್ಟಲೆದಾದ ನಮ್ಮ ಕುಟುಂಬದ ಇಲ್ಲದಾದ ಕುಟುಂಬ ಪದ್ಧತಿದಾದ ಸಂಸ್ಕೃತಿದಾದ ಸಂಸ್ಕಾರದಾದ ಒಂದು ಪಂಪಿನ ನಮ್ಮ ತೆರಿಪಾದ ಕೊರಿ ಅಂದಾಂಡ ಭಾರಿ ಕೈತಳ್ಳೆ ನಮ್ಮ ಎಡ್ಡೆ ಒಂಜಿ ಉನ್ನತಿಗೆ ಪೋರೆ ಸಾಧ್ಯತೆ ಉಂಟು ಅದಕ್ಕೋಸ್ಕರ ನೀಗಳ ಪಿರೋರ ಕೈ ಮುಗಿದು ವಿನಂತಿ ಮಲ್ತಂದು ನಮ್ಮ ಸಂಸ್ಕಾರನ ಒರಿಪಾದು ಅದೊಟ್ಟಿಗೆ ನಮ್ಮ ಶಿಕ್ಷಣ ಸಂಸ್ಕಾರವಾಯಿನಂಚಿನ ಶಿಕ್ಷಣ ಕೊಡ್ದು ಎಡ್ಡ ರೀತಿಯಲ್ಲಿ ನಾವು ಮಾತೆರಲ್ಲ ಒಂಜಾದ ಬಾಳ್ಗ ಬದುಕಗ ಕೊರಗ ಜನಗ ಮಾತೆರೆಗಳ ಶುಭ ಹಾರೈಸೋ ನಮಗೆ ಅನುಗ್ರಹ ಮಲ್ಪಟ್ಟು ಪಂಡೊಂದು ಈ ವೇದಿಕೆ ಒಂದು ದೊಡ್ಡ ಪಾತ್ರ ಅವಕಾಶ ಕೊರ ನಿಕ್ಲೆ ಪೂರೆಲ್ಲ ವಂದನೆ ಮಲ್ತಂದು ನಮ್ಮ ಸಭೆತ ಅಕೇರಿದ ಒಂಜಿ ಕಜ್ಜ ಸೊಲ್ಮೆನ್ ಸಂದಾಯತ ಮಲ್ಪನಂಚಿನ ಕಜ್ಜ ಶ್ರೀಯುತ ರೋಹಿತಾಕ್ಷ ಶಾಮೀನ್ ನಮ್ಮ ಸಮಿತಿದ ಮಾಜಿ ಅಧ್ಯಕ್ಷರಾಯಿನಂಚಿನ ರೋಹಿತಾಕ್ಷ ಶಾಮೀನ್ ಮೇರು ಸಲ್ಮೇನ್ ಸಂದಾಯತ ಮಲ್ಪನಂಚಿನ ಒಂಜಿ ಕಜ್ಜ ನಡಪಾದ ಕೊಡು ಬಂದು ವಿನಂತಿ ಮಲ್ತನು ಸಮಿತಿ ಕೆರಬೇಲ್ಗುಡ್ಡೆ ವಿಜಯನಗರ ಜಮ್ಮುಗುಡ್ಡೆ ನೆತ್ತ 44ನೇ ವರ್ಷದ ವಾರ್ಷಿಕ ಕೋಲೋತ್ಸವದ ಸಲಾದು ಇನ್ನು 8ನೇ ಮಂತಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಐತೊಟ್ಟಿಗೆ ಧರ್ಮ ಜಾಗೃತಿಗೆ ಬಡಾದ ಮಂತಿನ ಧಾರ್ಮಿಕ ಸಭೆ ಚಾವಡಿಡು ತುಡರ್ ಅರ್ಲಾದು ಈ ಕಾರ್ಯಕ್ರಮವನ್ನು ಉದ್ಯಾನ ಮಂತಿನಂಚಿನ ಶ್ರೀಯುತ ಹರೀಶ್ ಕುತ್ತಾರ್ ಗುರ್ಕರ್ ಬ್ರಹ್ಮಕಲೋತ್ಸವ ಸಮಿತಿ ಉಳ್ಳಾಲ್ತಿ ಧರ್ಮರಸರ ಕ್ಷೇತ್ರ ಉಳಿಯ ಮೇರೆಗೆ ಎಂಕಲ್ನ ಸೇವಾ ಸಮಿತಿ ಪರವಾದ ಸೊಲ್ಮೆ ಸಂದಾವ ಅವೇ ರೀತಿ ಈ ಕಾರ್ಯಕ್ರಮಕ್ಕೂ ಬಿನ್ನೆರಾದ ಬದ್ದು 10 ಮಂದಿನ ಒಟ್ಟಿಗೆ ಸೇರ್ಸೋಂದಿಲ್ಲ ಮಾತ ಬತ್ತಿನಂಚಿನ ಬಿನ್ನೆರು ಸಾಲಾದು ಕುಲೊಂದುಲ್ಲೇರು ಮುಕ್ಳು ಮಾತ ನಮ್ಮ ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮಂತು ಕೊಡ್ತೇರಿ ಮುಕ್ಳಿಗೆ ಮಾತ ಉಡಳದಿಂಜಿನ ಸೊಲ್ಮೆಲೆಯನ್ನು ಸಂದಾವಂದಿಲ್ಲ ಅವೇ ರೀತಿ ಇದ ಮುಟ್ಟ ಚಾವಡಿಡು ಕುಲುದು ಗುರ್ಕಾರ್ ಮೇದ ರಡ್ಡೆ ಪಾತ್ರೆಯನ್ನು ಪಂಡದು ನಮ್ಮೊಟ್ಟಿಗೆ ನಿರ್ದುಂಬಲ ಅಥವಾ ನನಲ ನಮ್ಮೊಟ್ಟಿಗೆ ವಾವಂಜಿ ಕೆಲಸಗಳ ಸಾಕಾರ ಕೊರ್ಪುನಂಚಿನ ಗುರ್ಕಾರರಾದ ನಮ್ಮ ಚಂದ್ರಾಸ್ ಪಂಡಿತ ಹೌಸ್ ಮೇರೆ ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮಂತು ಕೊಡ್ತೇವೆ ಮೇರೆಗ್ಲ ಈ ಸಂದರ್ಭ ಎಂಕಲ್ ಸೇವಾ ಸಮಿತಿ ಪರವಾದ ಅನಂತ ಧನ್ಯವಾದಗಳನ್ನು ಸಮರ್ಪಣೆ ಮಂತೊಂದುಲ್ಲೆ ಅವೇ ರೀತಿ ಈ ಕಾರ್ಯಕ್ರಮ ಇನ್ನು 44ನೇ ವರ್ಷದ ವಾರ್ಷಿಕ ಕೋಲೋತ್ಸವ ಎಡ್ಡೆ ರೀತಿ ಪೊರ್ಲ ಬಳಿಕೆಡಿ ನಡಪಡುಂದಾಂಡ ಸ್ವರ ಬೊಕ್ಕ ಬಲ್ಪುನು ಕೊರದು ಸಹಕಾರ ಮಲ್ದೇರಿ ಸೋನು ಎಲೆಕ್ಟ್ರಿಕಲ್ಸ್ ಪಂಡಿತ ಹೌಸ್ ನೆತ್ತ ಜಗದೀಶರು ಮೇರೆಗ್ಲೆಂಗ್ಲಿ ಸಂದರ್ಭಡು ಸೊಲ್ಮೆ ಸಂದಾವಂದಿಲ್ಲ ನಮಗೆ ಈ ಕಾರ್ಯಕ್ರಮಗೂ ಒಂಜಿ ಪರವಾನಿಗೆ ಕೊರದು ಶಾಂತಿ ಸುವ್ಯವಸ್ಥೆಗೆ ಸಹಕಾರ ಮಂತಿನಂಚಿನ ಉಳ್ಳಾಲ ಪೊಲೀಸ್ ಠಾಣೆದ ಠಾಣಾಧಿಕಾರಿ ಅಂಚನೆ ಮಾತ ಸಿಬ್ಬಂದಿ ವರ್ಗಗಳ ಸೇವಾ ಸಮಿತಿ ಪರವಾದ ಸೊಲ್ಮೆ ಸಂದಾವಂದಿಲ್ಲ ಉಳ್ಳಾಲ ನಗರಸಭೆ ತಕಲ್ ಮಾತ ನಮ್ಮ ಈ ರಡ್ಡದಿಂತ ಕಾರ್ಯಕ್ರಮಕ್ಕೂ ಸಂಪೂರ್ಣವಾದ ಸಹಕಾರ ಮಂತೇರಿ ಉಳ್ಳಾಲ ನಗರಸಭೆದ ಅಧ್ಯಕ್ಷರು ಉಪಾಧ್ಯಕ್ಷರು ಅಂಚನೆ ಮಾತ ಸಿಬ್ಬಂದಿ ವರ್ಗಗಳ ಕೌನ್ಸಿಲರ್ ನಕ್ಲೆಗಳ ಈ ಸಂದರ್ಭ ನೆಂಕಲೆ ಸೊಲ್ಮೆ ಸಂದಾವ ನಮ್ಮ ಸಮಿತಿಗೆ ಇನ್ನು ನಡೆದಿನಂಚಿನ ಈ ಕಾರ್ಯಕ್ರಮ ಪೂತ ಅಲಂಕಾರ ಮಂತಿನಂಚಿನ ಭಕ್ತಾದಿಲೆಗಳ ಎಂಕ್ಲೆ ಈ ಸಂದರ್ಭ ಸೊಲ್ಮೆ ಸಂದಾವಂದಿಲ್ಲ ಈ ಕಾರ್ಯಕ್ರಮದ ಪ್ರಚಾರ ಬೊಕ್ಕ ಸಂಪೂರ್ಣವಾದ ಎಡ್ಡೆ ರೀತಿ ನಡಪೆರೆ ಪ್ರಚಾರದ ಸಹಕಾರ ಮಂತಿನಂಚಿನ ನಮ್ಮ ಸುದ್ದಿ ಮಾಧ್ಯಮ ಬೊಕ್ಕ ದೃಶ್ಯ ಮಾಧ್ಯಮದ ಮಾತ ಮಿತ್ರರಿಗಳ ಎಂಕ್ಲಿ ಈ ಸಂದರ್ಭ ಸೊಲ್ಮೆ ಸಂದಾವಂದಿಲ್ಲ